ಬೆಳ್ತಂಗಡಿದ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ರಮ್ಲಾನ್ ಕಾಕನ ಬಾಯಿಡ್ದು ಭಜನೆದ ಭಕ್ತಿಗೀತೆದ ಜೈಂಕಾರ. ಮರ ಬರ್ತ್ ಕುಲ್ಲೊಂದು ಪುರಳನು ಉರಿತೊಂದು ಮರ್ಲ್ ಮಲ್ತೊಂದುಳ್ಳೆನೋ ಓಲಾಡಲ ರಂಗನು ತೂಯನದೇ ಓಲಾಡಲ ಕೃಷ್ಣನು ತೂಯನದೇ. ಸುರುಕು ನಮ್ಮ ಪ್ರಿಫರ್ ಮನ್ಪುನೆ ಒಂಜಿ ಪಿಕ್ಚರ್ದ ಸಾಂಗ್ ಪನೋಡು ಅಂಚ ಇಂಚ. ಬಟ್ ಈರೆಗ್ ಆ ಭಕ್ತಿಗೀತೆನೆ ಪನೋಡು ಒಂಜಿತನ ಆಸೆ ಆತನ ಈರ್ನ ಕೈತಲ್ ದೇವಸ್ಥಾನ ಮೀನು ಉಂಡೆ? ಆ ದೇವಸ್ಥಾನ ಉಂಡು ಎಂಕಲ ಇಲ್ಲದ ಮಿತ್ತು ಬೋಡು. ಅಲ್ಲಿ ಪಂಡ ಎಂಕ್ಲೆ ಎಲ್ಲಿ ಪುನ ಅಲ್ಲಿ ಅಲ್ಲಿ ಪೋಪೆದತ್ತ. ಅಲ್ಲ ಅಂಚನೆ ಜಾತ್ರೆ ವರ ಆಪೆದ್ ದುಂಬು ನವರಾತ್ರಿ ದಪ್ಪ ಜಾತ್ರೆ ಆಪೆದ್ ಜಾಸ್ತಿ ಫ್ರಮ್ ಅಪ್ಪಗ ಪೂರ ಪ್ಲೇ ಮಲ್ಪೆದ್ರ. ಅಪ್ಪಗ ಪೂರ ಅಲ್ಲಿ ಒಂಜಿ ಸಾಂಗ್ ದೀಪೆದ್ರು. ಅಲ್ಲಿ ಒಂಜಿ ಸಾಂಗ್ ಆತನ ಅಪ್ಪಗ. ಕಾಳಿ ಬೆಟ್ಟೊಡು ಮಲ್ಲ ಮಾಯನೇ ಜಯ ಜಯ ಇರೆನ ಪಾದಗು ಅವು ಸಾಂಗ್ ಅಲ್ತ ಮುಲ್ತನೆ ಸಾಂಗ್ ಅವು. ಬೊಕ ಲೋಕೊನೆ ಕಾಪುನ ಶ್ರೀ ದುರ್ಗಾಂಬೆ ಸವನಲ ಕ್ಷೇತ್ರಡು ಶ್ರೀ ಕಾಳಿಕಾಂಬೆ ಆ ಸಾಂಗ್ ಪೂರ ಪ್ಲೇ ಮಲ್ಪೆದಿರು ಬೈಕಡು. ಅವು ಬಾರಿ ಇಷ್ಟೇ ಅವು ಸಂಗೀತ ಮಂಡ ಅವು. ಬುಕ್ ಎಂಕ್ಲೆ ಕಲ್ಪೋಡು ಅಥವಾ ಅವು ಅಮ್ಮ ಮಲ್ತನ ಅಪ್ಪ ಅಮ್ಮ ಮಲ್ತನ ಪುಣ್ಯನ. ಉಡಲ್ ದುಳಯಿ ಗೇನದೊಂಜಿ ತುಡರ್ ಅರ್ಲೋ ಲೆಕ್ಕ ಮಲ್ತ್ ಕವಿದಿ ಮಪ್ಪು ಮಾಯೋ ಕೊಡೆನ್ನ ಕೈನ್ ಪತ್ತು ನಡಪಾಲ ಓ ಭಗವತಿ ಓ ಬ್ರಾಹ್ಮರಿ. ಬೊರ ಇರ್ ದೇವಸ್ಥಾನ ಪೋನಾಗ ಬಾಕಿ ದಕ್ಕಲ್ನ ಬರೋ ಇಂಚ ಇತ್ತು ಒಂಜಿ ನಮ್ಮ ಊರು ದಕ್ಕಲ್ನ. ಪಂಡ ಸಪೋರ್ಟ್. ಮೂಲ ಎಂಚ ಪಂಡ ಈ ಊರುಡು ಬೇದನೆ ಇಜ್ಜಿ ಮೂಲು. ಪಂಡ ಮೂಲ್ತ ಚೌತಿ ಅನಗ ಎಂಕುಲು ಪೂರ ಪೋಪ ಎಂಕುಲ ಪುದಾರ್ ಲೇಪುನ ಡೊನೇಷನ್ ಬುಕ್ಕುಡು ಇಪ್ಪುಂಡು. ಇಂಚ ಪೂರ ಅವು ಒಂಜಿ ಸೌಹಾರ್ದತೆ ಉಂಡು ಮೂಲು. ಎಡ್ಡೆ ಒಂಜಿ ಬಾಂಡಿಂಗ್ ಉಂಡು ಗೊತ್ತಾಂಡೆ. ಪಂಡ ಮಾತ ಮುಜುಗರಲ್ಲ ಆಯ್ತು. ಇಜ್ಜಿ ಇಜ್ಜಿ, ಎಂಕ ಆ ಮುಜುಗರನ ಇಜ್ಜಿ. ಕಂಡ್ಯರ ಬರ್ಪಂದು ನಿಲವುಡು ದೀನ ಕೋಜಾಪು ಬೊಳ್ಳೆೈ ಮಾತ ಒರಿದೆ ಪೋಂಡು ಕೋಜಾಪು ಬೊಳ್ಳೆೈ ಮಾತ ಒರಿದೆ ಪೋಂಡು ಒರಿದೆ ಪೋಂಡು. ನಾನು ಗುಜಿರಿ ಮಲ್ತದೆ, ಸೈಕಲ್ ರಿಪೇರಿ ಮಲ್ತದೆ, ದಾಯ್ತ ಬೇಲೆ ತೈಗ್ ಮಲ್ಸೆ ಪೂರ ಅಂತ. ಅಲ್ಲಿ ದೇವಸ್ಥಾನದ ಅಪಗ ಪೂರ ಅಲ್ಲ ಆ ಟೈಮ್ ಒಣಸಿಜ್ಜಿ ಬಣ್ಣ ಗಾಡಿಗೆ ಪೋಪುನ. ಅಲ್ಲಿ ಎಂಚೋದಂడి ಗರ್ಭಗುಡಿ ಯಾರಿತ್ತು ಆಯ್ತು ಸುತ್ತದ ಕೋಡೆ ಆಟೈತೆ. ಅಪ್ಪ ಅಲ್ಲದ ಮುನ್ನ ಅಲ್ಲಿ ಅಲ್ಲಿ ಮಧ್ಯಾಹ್ನ ಗಂಜಿಲ ಒಂಜಿ ಸಾಂಬಾರ್ಲ ಇತ್ತು ಬಾಡೆದಿರಿ ಐಕ್ ಪೋಪುನ. ಅರಮನಿ ಕಾಯುಗು ಆನೆದ ಮೂನೆಗೆ ಗುರಿಕೆದ ಬಂಜಿಗ್ ಮರಿತ ಕಟ್ಟುಗೆ ಮಿನ್ಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಿಗೆ ತಡುಪೆದ ಲೆಕ್ಕಂತಿ ತಟಪಟ ಕೆಬಿಗೆ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ. ಸರ್ವಧರ್ಮದ ತುಳುವರಿಗೆ ಮಾತೆರೆಗಳ ನಮಸ್ಕಾರ. ನಿಕೊಲ್ ತೂಂದು ಪುನೊಂದು ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್. ಬಹುಶಃ ಸೊಲ್ಮೆ ಏಪ ಸುರಾಂಡ್ ತುಲೆ ಆನಿರ್ದು ಇತ್ತ ಮುಟ್ಟಲ ಸರ್ವ ಧರ್ಮದ ಕುಲ್ಲ ಎಂಕಲ್ನ ಪ್ರತಿಯೊಂಜಿ ವೀಡಿಯೋನ್ಲ ತೂದು ಆ ಮಸ್ತ್ ಪ್ರೋತ್ಸಾಹನ ಕೊರೊಂದುಲ್ಲರು. ಐತ ಒಟ್ಟಿಗೆ ನಿಕುಲ್ಲೆ ಒಂಜಿ ಆತ್ ಎಂಕ್ಲೆ ಕಮೆಂಟ್ ಮತ್ತು ಪನೊಂದು ಉಪ್ಪುವರ್. ಅವು ನಿಕಲ್ ಬಾರಿ ಖುಷಿ ಆಪುಂಡು, ಎಡ್ಡೆ ಆಪುಂಡು, ಇಂಚಿನ ಕಾನ್ಸೆಪ್ಟ್ ಎಂಕ್ಲು ತೂದಿಜ್ಜಂಡು. ಬಹುಶಃ ಎಂಕಲ್ನ ಬಾರಿ ಮಲ್ಲ ಆಸೆ ತಿಂದ ಪನ್ನಾಗ ಆ ಸೆಲೆಬ್ರಿಟಿನಕ್ಲೇನು ಅತ್ತನಾಂಡ ಮಲ್ಲ ಮಲ್ಲ ಜನಕ್ಲೇನು ಪ್ರತಿಯೊಂಜಿ ಮಾಧ್ಯಮದಕುಲ್ಲ ತೋಚ್ಪೊಂದು ಉಪ್ಪುವೆರ್. ಆಂಡ ಒಂಜಾತ್ ಸಾಧನೆ ಮಲ್ತಿನಂಚಿನ ಒಂಜಾತ್ ತೆರೆಮರಡು ಇಪ್ಪುನಂಚಿತ್ತಿನ ಕಲಾವಿದೆರೆನ್ ಅತ್ತನಾಂಡ ಒಂಜಾತ್ ವ್ಯಕ್ತಿನಕ್ಲೇನು ಕೇವಲ ಅಕುಲು ಅಲ್ಪನೆ ಇಪ್ಪುವೆರ್. ಅಕ್ಲೇನು ಮಾಧ್ಯಮಲ ಪರಿಚಯ ಮನ್ಪುಜಿ ಅತ್ತನ ಇಂಚಿತ್ತಿನ ಪ್ರಯತ್ನ ಗೆರ್ಲ ಬರ್ಪುಜೆರ್ ಪನ್ಪಿನ ಚಿತ್ತನ ಒಂಜಿ ಬಾರಿ ಮಲ್ಲ ಬೇಜಾರಿತ್ತುಂಡು. ಅಂಚಾದ್ ಯಾನ್ ಬೊಕ್ಕ ವಿನಯ್ ಒಂಜಿ ಸೊಲ್ಮೆ ಪನ್ಪಿನ ತುಳು YouTube channel start ಮಂತಿ ಬೊಕ್ಕ ಒಂಜಾತ್ ಜನಕುಲೆನ್ ನಿಕ್ಲೆಗ್ ಪರಿಚಯ ಮಂತ. ದಾಯೆ ಆತ್ ಜನಕುಲ್ಲ ಇತ್ತೆ ಮುಟ್ಟಲ ಬೇತೆ ಓಯ್ ಪೇಪರ್ ಅಡವಡ್ ಅತ್ತ ಮಾಧ್ಯಮ ಇನಿ ಮುಟ್ಟಲ ಕಲ ಮೋನೆ ಬೈಚಿ. ಅಂಚ ಅದು ಎಂಕ್ಲೆ ಒಂಜಿ ಬಾರಿ ತೃಪ್ತಿ ಉಂಡು. ಎಂಕುಲು ಮಂದಿನ ಚಿತ್ರನ ಪ್ರತಿಯೊಂಜಿ ವೀಡಿಯೋನ್ಲ ತೂದು ಒಂಜಾತ್ ಸಂಘ ಸಂಸ್ಥೆದಕುಲು ಅಕ್ಲೆನ್ ಲೆತ್ತದ ಸನ್ಮಾನ ಮಂದೆರ್, ಒಂಜಾತ್ ಜನಕುಲೆ ಮಲ್ಲ ಮಲ್ಲ ಪ್ರಶಸ್ತಿ ಮಾತ ಕೊರಿಯೆರ್. ಉಂದು ಮಾತ ಎಂಕುಲು ಈಗ ದಾದನ ಆ ತೃಪ್ತಿ ಈ ಒಂಜಿ ಆ ಚಾನಲ್ ಮಂತಿನೈಕ್. ಅಂಚಾದ್ ನಿಕಲ್ನ ಪ್ರೋತ್ಸಾಹ ದಾದನ ನನ ಮುಟ್ ಇಂಚನೆ ಆ ಕಡೆ ಮುಟ್ಟಲ ಇಪ್ಪಡು ಒಂಚಿತನ ಸದಾಶಯದ ಒಟ್ಟಿಗೆ ಇನಿ ಎಂಕುಲು ನಮ್ಮ ಕೆಮರದೊಟ್ಟಿಗೆ ಸೀದ ಬೈದಿನಿ ಬೆಳ್ತಂಗಡಿದ ಊರುಗು. ಬಹುಶಃ ಬೆಳ್ತಂಗಡಿ ಪನ್ನಗ ನಂಗೆ ಸುರುಕು ನೆನಪಾಪಿನೇ ಬಾರಿ ಪುರ್ಲಗಂಟದ ಊರು. ಆ ಪೊರ್ಲಗಂಟದ ಮನಸ್ಸುಪ್ಪುನಂಚಿತ್ತಿನ ಜನಕುಲು ಕೈತಲೆ ಮಂಜುನಾಥ ದೇವರನ ಸನ್ನಿಧಾನ ಇಂಚಿನ ಮಾತ ವಿದ್ಯಾಸಂಸ್ಥೆ ಮತ್ತು ಉಪ್ಪುನಂಚಿತ್ತಿನ ಬಾರಿ ಪೊರ್ಲಗಂಟದ ಊರು ಪಂಡ ನಮ್ಮ ಆ ಬೆಳ್ತಂಗಡಿದ ಊರು. ಅಂಚ ಬೆಳ್ತಂಗಡಿದ ಆ ಕೈತಲು ಒಂಜಿ ಸವಣಾಲು ಪನ್ಪುನಂಚಿತ್ತಿನ ಆ ಜಾಗೆ ಉಂಡು. ಅಲ್ಪ ಒಂಜಿ ವ್ಯಕ್ತಿ ಇಲ್ಲೇರ್ ನಮ್ಮ ರಮ್ಲಾನ್ ಕಾಕ. ಅಸ್ಸಲಾಂ ಅಲೈಕುಂ, ಹೆಂಗನಲ್ಲಾರ್? ನಲ್ಲ. ರಮ್ಲಾನ್ ಕಾಕನ ಬಗ್ಗೆ ಎಂಕಲ್ನ ಕಮೆಂಟ್ ಬಾಕ್ಸ್ ಒಂಜಿ ಕಮೆಂಟ್ ಬಾರ್ದಿತ್ತೀರ್. ಎಂಕಲ್ನ ಒಂಜಿ ಊರುಡು ಒಂಜಿ ವ್ಯಕ್ತಿ ಉಲ್ಲೇರು, ಬಹುಶಃ ಪ್ರತಿಯೊಂಜಿ ಪದ್ಯನ್ಲ ಬಾರಿ ಶೋಕ್ ಪನ್ಪೇರು. ಆ ಪದ್ಯ ಪನ್ಪುನ ಹಿಡ್ದಲ ಆರು ಭಜನೆ ಶೋಕ್ ಪನ್ಪೇರು ಪನ್. ಬಹುಶಃ ಯಾನ್ ಊರ ನಂಬುದು ಜಿ ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ ನಮ್ಮ ಹಿಂದೂ ಧರ್ಮದ ಭಜನೆಯನ್ನು ಪನ್ಪೇರು ಪನ್ನಾಗ ಒಂದು ನಂಬೆರ ಸಾಧ್ಯ ಇಜ್ಜಿ. ಇದೇ ಪನ್ನಾಗ ಇತ್ತೀಚಿನ ಕಾಲಘಟ್ಟ ನಾವು ಖಾಲಿ ಸಿನಿಮಾದ ಪದ ಮಾತ್ರ ನಮ್ಮ ಬಾಯಿಡುಪ್ಪುನು. ಅಂಡ್ ಈ ವ್ಯಕ್ತಿನ ಬಾಯಿಡು ನಮ್ಮ ಹಿಂದೂ ಧರ್ಮದ ದೇವರನ ಭಕ್ತಿಗೀತೆ, ಒಂಜಾತ್ ಗಜಲ್, ಒಂಜಾತ್ ಸಿನಿಮಾದ ಪದ್ಯ ಒಂದು ಮಾತು ಉಂಡು ಬಂದು ಎಂಕ್ಲೆಗ್ ಕಮೆಂಟ್ ಬಾಕ್ಸ್ ಬಾರ್ದಿತ್ತೇರು. ಅಂಚಾದ್ ಎಂಕಲ್ ಒಂಜಿ ಗುರುಪುರರ್ದು ಇಡೇಗ್ ಒಂಜಿ ಒಂಜಿ ಮುಕ್ಕಾಲು ಗಂಟೆ ಉಂಡು ಬರ್ರೆ. ಆಂಡಲ ಏತೆ ದೂರ ಒಪ್ಪಾಡು ರಮ್ಲಾನ್ ಬಾಯಿನ ತೂವೋಡು ಅರೇನು ಒಂಜಿ ಪಾತಿರ್ ಪಾಡು ಒಂದು ಚಿತ್ತನ ಬಾರಿ ಮಲ್ಲ ಆಸೆ ಎಂಕುಲಾರ್ನ ಇಲ್ಲಾಗಿ ಬೈದೀನಿ. ಅಂಚ ರಮ್ಲಾನ್ ಅಣ್ಣ ಸುರುಕಾದ ನಮಸ್ಕಾರ. ಎಂಕಲ್ನ ಸೊಲ್ಮೆ ಪನ್ಪಿನ ಒಂಜಿ ಎಲ್ಲಿ ಚಾನಲ್ ಅನ್ನಾರೆ ಐಕಿರಿಗೆ ಪ್ರೀತಿದ ಸ್ವಾಗತ. ರಮ್ಲಾನ್ ಬಾಯಿನ ಬಗ್ಗೆ ಪಾತ್ರಗತೆ ಮನ್ಪುನೇರ್ ದುಂಬು ಆ ದೇವರನ ಭಜನೆ ದೊಟ್ಟಿಗೆ ನಮ್ಮ ಕಾರ್ಯಕ್ರಮ ಶುರು ಮಲ್ಪುಗ. ಓಕೆ, ಭಜನೆ ಕೇಳನ್ ಬರ್ಕ ನಮ್ಮ ರಮ್ಲಾನ್ ಕಾಕನ ಬಾಯಿರ್ದು. ಎಂಕ್ ವಿದ್ಯಾಭೂಷಣ ಇಷ್ಟ. ವಿದ್ಯಾಭೂಷಣ ಆರ್ ಆರ್ನೊಂಜಿ ಪದ್ಯ, ರಂಗ್ ಕೃಷ್ಣನ ಬಗ್ಗೆ ಪಂತನ ಪದ್ಯ ಒಂಜಿ. ರಂಗನ ತೂಯನದೇ ಓಲಾಂಡಲ ಕೃಷ್ಣನ ತೂಯನದೇ, ರಂಗನ ತೂಯನದೇ ಓಲಾಂಡಲ ಕೃಷ್ಣನ ತೂಯನದೇ, ರಂಗನ ತೂಯನದೇ ಓಲಾಂಡಲ ಕೃಷ್ಣನ ತೂಯನದೇ. ಯಮುನೆದ ಕರೆ ಬರಿ ಮೇಪದೆರೊಟ್ಟುಗು ಆಟೋ ಕೂಟೊಡುಳ್ಳೇನೋ, ಓ ಯಮುನೆದ ಕರೆ ಬರಿ ಮೇಪದೆರೊಟ್ಟುಗು ಆಟೋ ಕೂಟೊಡುಳ್ಳೇನೋ, ಓ ಮರಬರ್ತ್ ಕುಳ್ಳೊಂದು ಪುರಳನು ಉರಿತೊಂದು, ಮರಬರ್ತ್ ಕುಲ್ಲೊಂದು ಪುರಳನು ಉರಿತೊಂದು ಮರ್ಲ್ ಮಲ್ತೊಂದುಳ್ಳೇನೋ ಓಲಾಡಲ ರಂಗನ ತೂಯನದೇ ಓಲಾಡಲ ಕೃಷ್ಣನ ತೂಯನದೇ. ಇರು ಸುರುಕಿ ಗೂಸ್ ಬಂಪ್ಸ್ ಬರ್ಪಣ ಎಂಚ. ಅಯ್ಯೋ ಆತ್ ಪೊರ್ಲುದ ವಿದ್ಯಾಭೂಷಣ್ ಪನ್ನಗನೆ ಆತ್ ಪೊರ್ಲು. ಆಂಡ ಈ ಭಜನೆ ಕೇನಿ ಬೊಕ್ಕ ನನಾತ್ ಪೊರ್ಲು ಕೇಂಡು ರಮ್ಲಾನ್ ಬಾಯ್. ರಮ್ಲಾನ್ ಬಾಯ್ ಇರೆಗ್ ಭಜನೆದ ಒಲವು ಅತ್ತು ಈ ಸಂಗೀತದ ಆಸಕ್ತಿ ಎಂಚ ಪುಟ್ಟು ನನ್ನೆರೆ? ಅವೇ ದಾದ ಪಂಡ ಯಾನ್ ಎಂಕ್ಲೆ ಸ್ಟಾರ್ಟಿಂಗ್ ಎಂಕ್ಲೆಗ್ ವಿದ್ಯೆ ಸ್ಟೇಜ್ ತಿಕ್ಕು ನಾನು ಎಂಕ್ಲ ದರ್ಸಡು. ದರ್ಸ್, ಓಕೆ ಓಕೆ, ಮದ್ರಾಸ. ಮದ್ರಾಸ ಅಲ್ಲ ಈದ್ ಮೇಲೆ ಟೈಮ್ ಉಂಡು ಪದ್ಯ ಅನ್ಪ ಇಪ್ಪುನತಿ. ಅಪಗ ಎಂಕ್ಲು ಅಣ್ಣೆ ಒಂಜಿ ಬರೆದು ಕೊಡ್ತನ ಸಾಂಗ್ ಇತ್ತನು, ಅವ ಅಮ್ಮನ ಬಗ್ಗೆ ಒಂಜಿ ಪದ್ಯ ಅನ್ಪೆದ. ಆ ಅಮ್ಮನ ಸಾಂಗನು ಏನಲ್ಲಿ ಪಂಡೆ. ಏತ್ನೇ ಕ್ಲಾಸ್? ಒಂದು ಸಾಧಾರಣ 7ನೇ ವರ್ಷ ಆಡು, 7 ವರ್ಷ ಇಪ್ಪುನ. ಇರೆಗ್ 7 ವರ್ಷ? ಎಂಕ್ 7 ವರ್ಷ. Okay, okay. ಒಂಜಿನ class ಆ ಸ್ಟಾರ್ಟಿಂಗ್ ಪಣ ಪಂಡೆ ಅಲ್ಲಿ. ಅಪ್ಪ ಎಂಕ್ ಅವು ಅವು ಎಲ್ಲೆ ವಾಯ್ಸ್ ಆತಿ ಬಾರಿ ಶೋಕು ಪನ್ಪೆದೆ, ಅವು ಪ್ರಾಕ್ಟೀಸ್ ಐನೆ ಪನ್ಪೆ. ಅಲ್ಲಿ ಸ್ಟಾರ್ಟ್ ಆಂಡ್ ಅವು ಒಂಜಿನ ಮತ್ತೆ ಸಾಲೆಡ್ ಪಂಡೆ. ಬೊಕ ಪ್ರೇಸ್ ಪೂರ ತಿಕ್ಕೆದು ನೈಟ್. ಬೊಕ ಸಾಲೆಡ್ ಪಂದನಾಗ ಟೀಚರ್ ನಕ್ಲು ಪೂರ ಒಂದು ಅಂತೀರ ಪಂಡ ಎಂಕ್ 7ನೇ ಮುಟ್ಟ ಏನು ಸಾಂಗ್ ಸಾಲೆಡ್ ಪದ್ಯಾನ ಬೋಲ ಪನ್ಪೆಜ್ಜಿ, ಫಿಲ್ಮ್ ಸಾಂಗ್ ಪೂರ ಪನ್ಪೆದೆ. ಅಡ್ದು ಇಂಚೆ ಅಪಗ ಈ ನಮ್ಮ 90ಸ್ದ ಸಾಂಗ್ ಬರ್ಪೆದೆ, ಉದಿತ್ ನಾರಾಯಣ ಪನ್ಪೆ ಸಾಂಗ್ ಪೂರ ಅವು ಪೂರ ಕೇನೇದತಿ. ಅವು ಇತ್ತಲ್ಲ ಎವರ್ ಗ್ರೀನ್. ಬೊಕ್ಕ ಬೊಕ್ಕ ನಮ್ಮ ಆ ಟೈಮುಡು ಜಾಸ್ತಿ ಫೇಮಸ್ ಇತ್ತು ನಮ್ಮಂಡ ರಾಮಕೃಷ್ಣ ಕಾಟುಕುಕ್ಕೆ ಯಾರನ ಭಯಂಕರ ಸಾಂಗ್ ಇತ್ತು. Okay okay okay. ನೀನ್ ಹಾಕು ನಿನ್ನ ಅಂಗಿ ಹಾಕು. ಓಕೆ, ತಿರುಪತಿ ವೆಂಕಟ ವೆಂಕಟ ಪಾಪಿ ಬಲ್ಲನೆ ಒಂದು ಅವಕ್ಕೊಂದು ಓಬಣ್ಣ ನಾ ಚಿಕ್ಕಿ ಪಡ ಬೇಡ ಬರತ್ತೆ ಆ ಸಾಂಗ್ ಬರ ಮೂಲು ಪಾಂಡಿದಿರತ ಜಾತ್ರೆದ ಅಪ್ಪಗ ಆತನ ಮೂಲು ಏಕಭಜನ ಬರ ಆಪಿದನೆ. ಮೈ ಕಡ್ ಕಟ್ಟದು. ಪಾಡದಿಪ್ಪನ ಆ ಬಾಕ್ಸರ್ಗೆ ಏನಾಗ ಬಾರಿ ಸೂಪರ್ ಟ್ರ್ಯಾಕ್ ಅವು ಮ್ಯೂಸಿಕ್ ಆಯ್ತಾ. ಓಕೆ. ಅವು ಇಚ್ಚ ಅದು ಒಂದೊಂದು ಅವು ಕಲ್ತು ಕಲ್ತದ್ದು ಬರ್ತದ ನಾ ಬುಕ್ ಈಗ ಪ್ರಾಕ್ಟೀಸ್ ತಲ್ಲ ಮಂತ ಇದ್ದಾನೆ. ಬುಕ್ ಇಂಕ್ ವಿದ್ಯಾಭೂಷಣ ಮಂಡ ಇಂಕ್ ಆರ್ನ ಸ್ಟಾರ್ಟಿಂಗ್ ಇಷ್ಟ ಆಪೆ ನಾವು ಪುರಳು ದಕ್ಕದು ಪೋಯನ ರಂಗ ಸಾಂಗ್ ಉಂಡತಿ. ಓಕೆ, ಅಂದ ಬಾರಿ ಫೇವರೇಟ್. ಅವು ಸೂಪರ್ ಸಾಂಗ್ ಅವು. ಓಕೆ. ಅವಕ್ಕೆ ಏನಾಗ ಮಸ್ತ್ ಫೀಲಿಂಗ್ ಆರು ಪಂಡ ಸಂಗೀತ ಉಂಡತಿ ಇತ್ತು. ಯಾನ್ ಆರನ ಇಷ್ಟ ಪಡ್ಪಂಡ ಐಕ್ ಒಂಜಿ ಜಾತಿ ಓಲಜ್ಜಿ ಯಾಕೆ ಅಂತಾರ ನಿಜ ಅವು ಅಕ್ ಹೃದಯ ಹೃದಯ ಗೊತ್ತಿತ್ತು. ನಾ ಮಾತಾಡ್ತಾವ ನಾವು ನಮಕ್ಕ ಇನ್ನು ಪಂಡ ಏನು ಇರ ಅರ್ಥ ಸಂಗೀತ ಆತ್ಮಲ್ಲ ಪವರ್ ಇತ್ತು. ನಾವು ಆ ಸೀಕಿರ್ಲ ಸಂಗೀತ ಸರಿ ಮಲ್ಪುಣಿಗೆ ಕೆಲವು ಕೇಂದ್ರ ಕೇಂದ್ರ ಜರ ಹಾಂ ಅಂಚ ಆತ ಆರು ಆತ ಪನ್ನ ಇಷ್ಟ ಮಾತ ಸಾಂಗ್ಲು ಇಷ್ಟ ಎಂಕ್. ಇಂಕೊಂಚ ಅಮ್ಮನ ಸಾಂಗ್ ಏನೋಡು ರಮಣನ್ ಕಾಕ. ಅವು ಒಂದು ಹೋಗುತ್ತಾನೆ ಆ ಅಮ್ಮ ನೀನು ಮಮತೆಯಿಂದ ನನ್ನ ಸಾಕಿ ಬೆಳೆಸಿದೆ, ಅನ್ನ ನೀರು ನಿದ್ದೆ ಬಿಟ್ಟು ತೋಳಲೆತ್ತಿ ಸಾಕಿದೆ, ನಾನು ಬೆಳೆದು ಬಾಯಿ ತುಂಬ ಅಮ್ಮ ಎನ್ನುವಾಗಲೇ ನನ್ನ ಬಿಟ್ಟು ತೆರಳಿ ನೀನು ಕಬರಿನೊಳಗೆ ಮಲಗಿದೆ. ಅಮ್ಮ ನಾನು ಯಾರನೆಂದು ಅಮ್ಮನೆಂದು ಕರೆಯಲಿ, ನಿನ್ನ ನೆನಪು ಮಾತ್ರವೆಂದು ನನ್ನ ತುಂಬು ಮನದಲ್ಲಿ, ರಬ್ಬು ನಿನ್ನ ಶಯನ ಜಾಗವನ್ನು ಸ್ವರ್ಗ ಮಾಡಲಿ, ಈ ಕಂದನೊಡನೆ ಸ್ವರ್ಗದಲ್ಲಿ ಇರುವ ಭಾಗ್ಯ ನೀಡಲಿ. ಈ ಸಾಂಗ್. ಅಯ್ಯೋ, ಓಕೆ, ಒಂದು ಇರ್ನ first first song stage first. ಹಿಡ್ದು ವಾ ಪದ್ಯ ಎಲ್ಲ ಇರು, ಪಂತ್ ಪಂತ್ ವಾ ಪಂತ್ stage ಪಂತ್ ಪಂತ್ ಅವು ಬಿ ಆಯ್ನ ಇತ್ತೆ ಹಿಂಗೆ high school drip ಐನೇ fun ಪಾಪಿದ್ದೇನೆ. ಅದೊಂದು ಆಡಬೇಕು ರಂಲಾನ್ ಅದೊಂದು ಆಯ್ತೆ. ಸರಸ್ವತಿ ಟೀಚರ್ ಆದಿಪ್ಪ ಸವಣಲ್ದ. ಅವು ಏನು ನಡೀನು ಫನ್ನ ಪದ್ಯ ಆರು ಏನು 2.5 ಸಲ ಫನ್ ಪಾದಿರು. ಐದಕ್ಕೆ ಎನ್ಮನೆ ಪೋಯ ಅಲ್ಲು ಫಾದನ ಅಲ್ಲ ಇತ್ತೆ ಚೇತನ್ ಮಾಸ್ಟರ್ ಆದಿಪ್ಪು, ಅಪಗ ಪ್ರವೀಣ್ ಮಾಸ್ಟರ್ ಇತ್ತೀರಿ, ಬೊಕ್ಕ ಹಿಂದಿ ಸಾರ್ ಪೂರ ತಕ್ಲು ಏನು ಫನ್ ಪಾಲೆ ಹೇಳು ಹೇಳು ವಾಪಸ್ ರಿಪೀಟ್ ಫನ್ ಪೇದಿರಿ. ಓಕೆ ಓಕೆ ಅಂಚೆ ಸ್ಟಾರ್ಟ್ ಆಂಡ್ ಆಯ್ತು. ಬೊಕ್ಕ 2007 ದಾನ ಈ ಸಾಂಗ್ ಬರ್ತದೆ, ನಮ್ಮನ ಸೋನು ನಿಗಮ್ನ ಸಾಂಗ್ ಬರ್ರ ಸುಡು and film industry. Okay okay ಅಂದ ಅಂದ ಹ. ಅನಿಸುತ್ತಿದೆ ಯಾಕೋ ಆ ಟೈಮು ಐನೂರಕ್ಕೆ ಏನಿದೆ ಅಂಚ ಕೇಂದ್ರ ಕೇಂದ್ರ ಅವು ಪ್ರಾಕ್ಟೀಸ್ ಅದು. ಎಂಕ್ ಕುಡೊಂಜಿ ಬಾರಿ ವಿಶೇಷದಾಯ ಕೇನಾಗ ಇವನ್ ಇತ್ತೆದ ಕುಲ್ಲ ದುಮ್ಮದ ಕುಲ್ಲ ಸುರುಕು ನಮ್ಮ ಪ್ರಿಫರ್ ಮನ್ಪುನೆ ಒಂಜಿ ಪಿಕ್ಚರ್ದ ಸಾಂಗ್ ಪನೋಡು ಅಂಚ ಇಂಚ. ಒಟ್ಟು ಈರೆಗ್ ಆ ಭಕ್ತಿ ಗೀತೆನೆ ಪನೋಡು ಒಂಜಿತನ ಆಸೆ ಆತನ ಈರ್ನ ಕೈತಲ್ ದೇವಸ್ಥಾನ ಮೀನು ಉಂಡೆ? ಹಾಂ, ದೇವಸ್ಥಾನ ಉಂಡು, ಮೂಲು ಮೂಲು ಉಂಡು ಎಂಕಲ ಇಲ್ಲದ ಮಿತ್ತು ಬೋಡು. ಅಲ್ಲಿ ಪಂಡ ಎಂಕ್ಲೆ ಎಲ್ಲಿ ಅಲ್ಲ ಅಲ್ಲಿ ಪೋಪೇದತ್ತ ಅಲ್ಲ ಅಂಚನೆ ಜಾತ್ರೆ ವರ ಆಪೇನು ದುಂಬು ನವರಾತ್ರಿ ದಪ್ಪ ಜಾತ್ರೆ ಆಪೇದ ಜಾಸ್ತಿ ಫ್ರಂಗ್. ಅಪ್ಪಗ ಪೂರ ಪ್ಲೇ ಮಲ್ಪೆದ್ರ. ಅಪ್ಪಗ ಪೂರ ಅಲ್ಲಿ ಒಂಜಿ ಸಾಂಗ್ ದೀಪಿದ್ರು, ಅಲ್ಲಿ ಒಂಜಿ ಸಾಂಗ್ ಆತನ ಅಪ್ಪಗ. ಕಾಳಿ ಬೆಟ್ಟೊಡು ಮಲ್ಲ ಮಾಯನೇ ಜಯ ಜಯ ಇರೆನ ಪಾದಗು ಅವು ಸಾಂಗ್ ಅಲ್ತ ಮುಲ್ತಾನೆ ಸಾಂಗ್ ಅವು. ಬೊಕ್ಕ ಲೋಕೊನೆ ಕಾಪುನ ಶ್ರೀ ದುರ್ಗಾಂಬೆ ಸವನಲ ಕ್ಷೇತ್ರಡು ಶ್ರೀ ಕಾಳಿಕಾಂಬೆ ಆ ಸಾಂಗ್ ಪೂರ ಪ್ಲೇ ಮಲ್ಪೆದಿರು ಬೈಕಡು. ಅವು ಬಾರಿ ಇಷ್ಟ ಅವು ಸಂಗೀತ ಮಂಡ ಅವು. ಬುಕ್ ಎಂಗ್ಲು ಕಲ್ಪೋಡು ಅಥವಾ ಅವು ಅಪ್ಪ ಅಮ್ಮ ಎನ್ನ ಅಮ್ಮ ಮಲ್ತನ ಅಪ್ಪ ಅಮ್ಮ ಮಲ್ತನ ಪುಣ್ಯನ ಜರಿ ಮಂಚಾದಿಪ್ಪು ಅವು ಜನ ಬರ್ರ ಸಾಧ್ಯ ಜತಿ. ಅಂದಪ್ಪ ಬಹುಶಃ ಯಾನ್ ಎನ್ನನು ಇರು ಮುಸ್ಲಿಂ ಸಮುದಾಯದ ವ್ಯಕ್ತಿ, ಮದರಸ ಮಸೀದಿ ಅವು ನಿಕ್ಲೆಗ್ ಹಕ್ಕುಂಡು ಅತ್ತನಾಂಡ ಏಪಲ ಪೋಲಿ ಬೊರ ಇರು ದೇವಸ್ಥಾನ ಪೋನಾಗ ಬಾಕಿ ದಕ್ಕಲ್ನ ಬರೋ ಎಂಚ ಇತ್ತಂಡು ಒಂಜಿ ನಮ್ಮ ಊರ್ ದಕ್ಕಲ್ನ ಸಪೋರ್ಟ್? ಪಂಡ ಮೂಲ ಎಂಚ ಪಂಡ ಈ ಊರುಡು ಅಂಚ ಇಜ್ಜಿ, ಆ ಒಂಜಿ ಉಂದೆ ಇಜ್ಜಿ, ಭೇದನೆ ಇಜ್ಜಿ ಮೂಲು. ಪಂಡ ಮೂಲ್ತ ಚೌತಿ ಅನಗ ಎಂಕುಲು ಪೂರ ಪೋಪ, ಎಂಕುಲ ಪೂದಾರ್ಲ ಇಪ್ಪುನ ಡೊನೇಷನ್ ಬುಕ್ಕುಡು ಇಪ್ಪುಂಡು. ಇಂಚ ಪೂರ ಅವು ಒಂಜಿ ಸೌಹಾರ್ದತೆ ಉಂಡು ಮೂಲು, ಎಡ್ಡೆ ಒಂಜಿ ಬಾಂಡಿಂಗ್ ಉಂಡು ಗೊತ್ತಾಂಡೆ. ಪಂಡ ಮಾತ ಮುಜುಗರಲ್ಲ ಇಜ್ಜಿ? ಇಜ್ಜಿ ಇಜ್ಜಿ, ಎಂಕ ಆ ಮುಜುಗರನ ಇಜ್ಜಿ. ಪಂಡ ಅವು ಎಡ್ಡೆ ವಿಷಯ ಐತೆ, ಐಟ್ ತಾಯ್ತುಂಡು ದಾಲ ಏ ಖುಷಿತ ವಿಷಯ ಇತ್ತೆ. ಯಾನೊಂಜಿ ಪಂಡ ನಾವು ಖುಷಿ ಎಂಕುಲ ಸಮುದಾಯಕ್ಕೆ ಹೆಮ್ಮೆ ಅದು ಇಪ್ಪುಂಡು ಗೊತ್ತಾಂಡೆ. ಖಂಡಿತ ಖಂಡಿತ ಖಂಡಿತ. ಇದು ಯಾನು ಎನ್ನ ಮನಸ್ಸು ಇಪ್ಪುನ ದೇವರು ಯಾನ್ ಅಲ್ಲ ದೇವರನ್ನು ವಿಶ್ವಾಸ ಮಾಡ್ತಾನೆ. ನಾನು ಒಂಜಿ ಪ್ರೀತಿ ಮಲ್ಪ ಪ್ರೀತಿ ಮಲ್ಪುನ ತಪ್ಪು ಆಯ್ತಾ ಏರೆಲ್ಲ ಇತ್ತ ನಮ್ಮ ನಮ್ಮ ನನ್ನ ದೃಷ್ಟಿಕೋನ ಸರಿ ಇತ್ತು ನಾನು ಆತ್ಮಲ ದೇವರ ಮಿತಿ ಇಪ್ಪುನತೆ ಓಲ. ಖಂಡಿತ ಖಂಡಿತ. ಯಾನ್ ಕೇಳೊಂದು ಬತ್ತೆ ಆ ಇರ್ನ ಒಂಜಾತ್ ಫ್ರೆಂಡ್ ನಕುಲ ಪನ ಇತ್ತೀರ್ ಆಯ್ ಪಾಪ ತುಂಬು ಮಸ್ತ್ ಬಡಪತ್ತು ಒಂಜಿ ಪೊರ್ತದ ನುಪ್ಪು ಉಂಡ್ರೆಲ್ಲ ದೇವಸ್ಥಾನ ಬರೊಂದಿತ್ತು. ಅಂದ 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 ಅಪ್ಪಗ ಎಂಜಿನ ಹೋದ್ರೆ ಮೂಲು ಎಂಕ್ಲೆಗ್ ಇತ್ತೆ ಇಲ್ಲಿ ಬತ್ತು ಕುಲ್ಲಿ ಆತ. ಅಪ್ಪಗ ಮಸ್ತ್ ಕಷ್ಟ ಎಂಕ್ಲೆಗ್ ಆ ಟೈಮ್ ಉಡು. ಎಂಕ್ಲ ಪೊಪ್ಪ ಎಂಕ್ ಪೊಪ್ಪ ಇಜ್ಜೇರು, ಪೊಪ್ಪ ಮಂಡ ಇತ್ತೇರು ಯಾರು ಸಾಧಾರಣ ಒಂಜಿನ ಕ್ಲಾಸ್ ಇಪ್ಪನಾರು ಬುಡ್ದು ಗೊತ್ತಾರೆ. ಅದಕ್ಕೆ ಎಂಕ್ಲೆಗ್ ಮಸ್ತ್ ಕಷ್ಟ ಆತೆ. ಫ್ಯಾಮಿಲಿ ಸಪೋರ್ಟ್ ಪನ್ ಇಪ್ಪು ನಾ ಪನೋಡ ಆಯ್ತು ಇತ್ತೆ ಪನೋಡ ಆಪುಂಡು ಅದು ದುಂಬುದೈನ ಇತ್ತೆ ಕರೆಕ್ಟ್ ಉಲ್ಲೇರು ಪೂರ. ಅಪ್ಪ ಆ ಟೈಮ್ ಎಂಕ್ಲೆ ಏರು ಜನ ಅಪ್ಪಗ ಎಂಕ್ಲೆ ಪೂರ ಈ ಮನಸ್ಸಿಗೆ ಪೂರ ಭಾರಿ ಕಷ್ಟ ಮೂಲು. ಅಪ್ಪಗ ಏನು ನಾನು ಎಂಕ್ಲೆ ಮೂಲ ಒಂಜಿ ದೇವಕಾಕಂದಿತ್ತೇರು ತೀರ್ದೇರಿತ್ತೆ ಆರು ಮಸ್ತ್ ಇಷ್ಟ ಏ ಪಣ್ಣಾಂಡ್ ಆರನೆಲ್ಲ ಇಪ್ಪೇದೆ ನನಗೆ. ಬೊಕ್ಕ ಅಕ್ಲು ಪೂರ ಮನಸ್ಸು ಪೂರ ಪನ ಫೋನಲ್ಲಿ ಒಂಜಿ ಸ್ವಂತ ಜೋಕ್ಲೆಕ ತೂಪೆದೇರು. ಏನ ಪಂಡೈತೆ ಏನು ಸಾಲೆ ಪೋರ ದುಂಬು ಎಂಕುಲು ಏನು ನಟ್ಟದು ನಟ್ಟದೆ ಪಂಡ ಎಂಕ್ ಪುಸ್ತಕ ತೆತ್ತುಕೊರ್ಲೆ ಅನ್ನ ಬ್ಯಾಗ್ ತೆತ್ತುಕೊರ್ಲೆ ಅನ್ನ ಅಂತ ಪಂತೆ ಎಂಕ್ ಆ ಟೈಮ್ ಆ ಕಾಲಘಟ್ಟ ಉಂಡು. ಅಪಗ ಪೂರ ಎನ್ನ ಎನ್ನ ನೆರೆಕೊರೆತ ಹಿಂದೂ ಹಿಂದೂ ಲೈಪುನ ಮಾತು ಐನ್ ಪನೋಡ ಆಪುನ ಎಂಕ್ಲು ಹಿಂದೂ ಪನ್ನ ಇತ್ತದಲ್ಲ ಹಿಂದೂ ಅಲ್ಪ ಚಾನ ಅಕ್ಲು ಪೂರ ಎನ್ನ ಸ್ವಂತ ಮಗ್ಗ ಲೆಕ್ಕ ತೂತೇರು ಗೊತ್ತಾನೆ. ಒಂಜಿ ಬೇದಜ್ಜಿ ಎಂಕ್ಲ ಜವನಿ ಅಂಚ ಅಂತ ಇತ್ತೆ ಮೂಲಿತೆ ಬೇಲೆ ಅಂತ ತೂತೇರು ತೂಯರತ್ತೆ ಇತ್ತೆ ಆರೆಗ್ ಯಾ ಪಣ್ಣ ಮಸ್ತ್ ಇಷ್ಟ ಲಕ್ಷ್ಮಣನ್ನೇ ಆರು. ಓಕೆ. ಬುಕ್ಕ ಮೂಲು ಭಾರತ ಹಾಕೊಂದಿಲ್ಲೇರು ಬುಕ್ಕ ಇಂಕ್ ಸಪೋರ್ಟ್ ಮಲ್ತನಕ್ಲೆ ಏರು ಪಣ್ಣದಾನ ಇತ್ತೆ ಮುಕ್ಲು ಪೂರ ಎನ್ನ ನೆರೆವರೆ ಪಂಡ ನಾನೊಂಜಿ ಮಿತ್ ಬುಕ್ಕ ಎಂಕ್ ಸ್ನಾನ ಮರತ್ತನೆ ಎಂಕ್ ಏನು ಈ ಸಿಂಗಿಂಗ್ ಅಂದು ಪನ್ನ ಪದ್ಲಿರು ಪದ್ಯ ಪದ್ಯ ಅನ್ಪೇದೆ ಇಡೀ ಊರುಗು ತೆರಿ ನೆಂಚ ಮೂಲು ಜಾತ್ರೆ ಆಪುಂಡು. ದೊ ಎಲ್ಲ 23 ತಾರೀಕು ದೊಂಪದವಲ್ಲಿ ಉಂಡು ಮೂಲು ನಮ್ಮ ಮೂಲೆ ತೀರ್ತು. ಅಲ್ಲಿ ಸ್ಟೇಜ್ ಪಾಡಿದ್ದೀರಿ. ಅಲ್ಲಿ ಫಸ್ಟ್ ಪದ್ಯ ಪಂಡೆ ಹೋದಲ್ಲ. ಒಂದು ಎತ್ತನೇ ಕ್ಲಾಸ್? ಒಂದು ಸಾಧಾರಣ ಒಂಜಿ ಎನ್ಮುನೇಡು. ಓಕೆ ಹಾ ಹಾ. Stage track song ಅಪ್ಪ ಟ್ರ್ಯಾಕ್ ದತ್ತೊಂದು ಪಾಡ್ರ. ಹಾ ಹಾ. ಅಪ್ಪಗಾದ ಕಾಲಾಟ ಇತ್ತ ಟ್ರ್ಯಾಕ್ ಪೂರ ಯೂಟ್ಯೂಬ್ ಡತಿ. ಅಪ್ಪಗ ಏರ ಕೊರ್ಪೇಜೇರಿ ಇಜ್ಜಿ ಐಕ್ 200 ರೂಪಾಯಿ ಆಪುಂಡು. ಏನು ಎರಡು ನಾ ತಾಯ್ತವ್ರ ನಟದ ಹೆಂಗೆ ಮಾಟ ಎನ್ನ ಆ ಪೆನ್ ಡ್ರೈವ್ ಇತ್ತರುಂಡು ಇರೆಗ್ ಏನ ಆ pen drive full ದತ್ತೀತೇನು. ಆ ಪೆನ್ ಡ್ರೈವ್ ನೆಪೋಲೈನ್ ತೂಪೆ ಹೆಂಗೆ ಅಪ್ಪಗ ಆಯ್ನ ಎನ್ನಿಂಡು ಏನ ಕೇನದ ಅವರ ಕೊರ್ಲೆ ಒಂಜಿ ಟ್ರ್ಯಾಕ್ ಆ ಟೈಮ್ ಅದು ಪಾಡದು ಪದ್ಯ ಅನ್ಪಿದ. ಅಪ್ಪಗ ಗೊತ್ತಾ ರಮ್ಲೆ ಪದ್ಯ ಅನ್ಪೆ ಇನ್ನಡು ವಾಯ್ಸ್ ಉಂಡು ಎಡ್ಡೆ ವಾಯ್ಸ್ ಉಂಡು ಅಂತ ಪನ್ಪೆದಿರು. ಐನ ಬೊಕ್ಕ ಈ ಭಕ್ತಿಗೀತೆ ಉಂಡತ್ತೆ ಹಿಂಗೆ ಭಕ್ತಿಗೀತೆ ಹಿಂಗೆ ಸಂಗೀತ ಮನ ಮಾಸ್ತರ್ ಇಷ್ಟ ಅಂದ ಭಕ್ತಿ ಗೀತೆ ಬಂದ್ರೆ ಕೆಲವು ಮಾತಿರನ ಇಷ್ಟ ಅಂದತ್ತೆ. ಈ ವಿದ್ಯಾಭೂಷಣ ಒಂಜಿ ಅದ್ಭುತ ಆರು ದಯಪಂಡ. ಬ್ಯಾಗ್ ಅದ್ಭುತ. ಆರು ಆರ್ನ ಸಂಗೀತ ಭಂಡಾರ ಉಂಡತೆ ಆರೊಂಜಿ ಸುದೇಂದ್ರ ನೋಡಿ. ಓ ಆರು ಆರೆಗೇನು ಹೋಲಿಸಾರ ಆತು ತುಲಿ ಆರ್ನೊಂಜಿ ಸ್ಪಷ್ಟತೆ ತುಲಿ ಒಂಜಿ ಸಾಂಗ್ ಅವು ಒಡ್ಚಿ ನಮ್ಮ ಭಗವತಿದ ಸಾಂಗ್ ಮಂತಿರಾರು. ಉಡಲ್ ದುಳಹಿಗೇನದೊಂಜಿ ತುಡರ್ ಅರ್ಲೋ ಲೆಕ್ಕ ಮಲ್ತ್ ಕವಿದಿ ಮಪ್ಪು ಮಯೋ ಕೊಡೆನ್ನ ಕೈನ್ ಪತ್ತು ನಡಪಾಲ ಓ ಭಗವತಿ ಓ ಬ್ರಾಹ್ಮರಿ ಯಶೋಕದ ಪದ್ಯ ಆ ಸ್ಪಷ್ಟತೆ ಉಂಡು ಆರ್ನೈಟ್. ಆ ಸ್ಪಷ್ಟತೆ ಏನೊಂದು ಅಂಕುಲ್ ಆ ಉಚ್ಚಾರದ ಹಿಡಿತ ಉಂಡತೆ. ಬಹುಶಃ ವಿದ್ಯಾಭೂಷಣ ಪೂರ ತುಳು ಎಂಚ ಪಂಡ ಆರ್ ಅಮೃತ ಸೋಮೇಶ್ವರ ಪೂರ ಬರುತ್ತೆ ನಾವು ಅವು ಒಂಜೊಂಜಿ ವರ್ಡ್ಲ ಬಾರಿ ಪೊರ್ಲು. ಆ ಒಂದು ನರಮನಿಕ ಆಯೋಗು ಆನೆದ ಮೂನೆಗೆ ಗುರಿಕೆದ ಬಂಜಿಗ್ ಮರಿತ ಕಟ್ಟುಗೆ ಮಿನ್ಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣುಗೆ ತಡುಪೆದ ಲೆಕ್ಕಂತಿ ತಟಪಟ ಕೆಬಿಗೆ ಕೆಬಿಗೆ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ. ಸೂಪರ್ ಸಾಂಗ್ ಅವು ಅವು ಹಾಡು. ಬೊಕೊಂದು ನನಂಜಿ ಪನ್ಪುಂಡ ಹೂ ಪಂಡ ಎಂಕ್ ಅವೇ ಪುರಾಣದ ಇಷ್ಟ ಪಂಡರತ್ತ ಐಟ್ ಐಟ್ ಎಂಕ್ ಐನ ಇಷ್ಟ ಹೂ ಮಂದ ನಿನ್ನ ಕಾರದ ಗೆಜ್ಜೆ ದುನಿಪುಕೆ ನಂದಿ ಕಣ್ಣಗ್ ನಿದ್ರೆನೇ ಅಮರುಜಿ ಸ್ವಾಮಿ ಕಂಡ್ಯರ ಬರ್ಪಂದು ನಿಲವುಡು ದೀನ ಕಂಡ್ಯರ ಬರ್ಪಂದು ನಿಲವುಡು ದೀನ ಕೋಜಾಪು ಬೊಳ್ಳೆೈ ಮಾತ ಒರಿದೆ ಪೋಂಡು ಕೋಜಾಪು ಬೊಳ್ಳೆೈ ಮಾತ ಒರಿದೆ ಪೋಂಡು ಒರಿದೆ ಪೋಂಡು. ಆ ಎಂಡಿಂಗ್ ಆ ಸ್ಪಷ್ಟತೆ ಅದ್ಭುತ ಪನ್ನ. ಎಂಕ್ಲು ಏನು ಆರ್ನವ್ರ ಮೀಟ್ ಆವಡು ಎಂಕ ಆರಡ ಪಾತೆರಡು ಕುಲ್ದು ಆರ್ನ ಕೆಲವು ವಿಷಯ ಆರವರ ಬತ್ತಿತ್ತೀರ ಮೂಲು ಚಂಕುರುಗು ಏನು ಪೋಣಗಾರ ಪೋದಾತು. ಅಯ್ಯೋ. ಅತ್ ಇಷ್ಟಾರ್ ಪಂಡ ಒಂಜಿ ಅದು ಆರೊಂಜಿ ಆರ್ನ ದಾದ ಪಂಡ ಆರು ಈ ಧರ್ಮ ಓಲಿಪಾಡು ಆರ್ಡ ಇಪ್ಪುನ ವಿದ್ಯೆ ಉಂಡತೆ ಅವು ಐಕ್ ನಮ್ಮ ರೆಸ್ಪೆಕ್ಟೆಡ್ ಯಾನ್ ಐನ್ ತೂಪುನ ಆರ್ನ ಆ ಬುಕ್ಕ ಆರ್ ವ್ಯಕ್ತಿತ್ವ ಆರ್ ಇಷ್ಟ ಎಂಕ ಆರ್ನ ಬುಕ್ಕ ವಿದ್ಯಾ ಆರ್ನ ವಿದ್ಯಾಭೂಷಣ ಮನ್ ಒಂಜಿ ಪುಸ್ತಕ ಬಂದ ಐನ್ ಓದುದೇನು. ಒಂದೇ. ಆರ್ ಸ್ವಂತ ಆರ್ನ ಜೀವನ ಚರಿತ್ರೆ ಬರಿತೇನೆ. ಅದಿಷ್ಟೇ ರೇ. ಅದ್ಭುತ ಆರ್. ಅದೇ ಮಾತೇರ್ಲ ಸಿಂಗರ್ ಇತ್ತ ರಫಿ ಸಾಬ್ ಆದಿಪ್ಪಾಡ ಆತನ ಕಿಶೋರು S P B sir ಆಡು ಆರ್ ರೆಡ್ಡೆ ಸಾಂಗ್ ಬಂತೇರು ಸೂಪರ್. ಪೂರ ನಮ್ಮ ಲೆಜೆಂಡ್ ನನ್ನ ಅವು ಕುಡೊಂಜಿ ಎಸ್ ಪಿ ಪುಟ್ಟ ಇಜ್ಜಿ ಕುಡೊಂಜಿ ವಿದ್ಯಾಭೂಷಣ್ ಪುಟ್ಟ ಪುಟ್ಟರೆಜ್ಜಿ ಅಂಚ ಅದ್ಭುತವಾಯಿನ ಚಿತ್ರ. ಎಂಕ್ಲೆಗ್ ಭಕ್ತಿಗೀತೆ ನನ್ನ ನಮಕ್ ಏನೊಂದು ಬರ್ಕ ನಮ್ಮ ಮಸೀದಿಡ್ ಮಾತ ಪನ್ಪುನ ಒಂಜಿ ಪದ್ಯ ಉಂಡತೆ ಈ ರೆಕಾರ್ಡ್ ಪನ್ಲಾರ ಈದ್ ಮಿಲಾದ್ ದಪ್ಪಾಗ ಪೂರ ಸ್ಟೇಜ್ ಇಡ್ ಪನ್ಪಿನ ಅವು ಅಲ್ಲ ಪದ್ಯ ನೆನಪುಂಡ? ಬಂದನೆ ಅಪಗ ಪನ್ಪೆದ್ ನಾವು ಪಂದ ಎಂಕ್ಲೆ ಇತ್ತದ ಇತ್ತೆಲ್ಲ ಪನ್ಪೆ ಅನ್ ಪದ್ಯ. Okay, okay, ಇತ್ತೆ ಅವು ಮಸೀದಿ ಪದ್ಯ ಒಂದು ಓತನೆ ನಮ್ಮ ಜಾಸ್ತಿ ಏನು ಇತ್ತೆ ಪೂರ ಫೇಮಸ್. ತೂ ಕುಜಾ ಮನ್ ಕುಜಾ ತೂ ಕುಜಾ ಮನ್ ಕುಜಾ ತೂ ಕುಜಾ ಮನ್ ಕುಜಾ तू कुजा मन कुजा तू हम तू मेरे हरम में फ़कीर अजम तू मेरे हरम में फ़कीर अजम तेरे गुण और ये लब में तलब इ तलब तेरे गुण और ये लब में तलब इ तलब तू हता ही अता तू कुजा मन कुजा तू कुजा मन कुजा तू कुजा मन कुजा ಆ ಸಾಂಗ್ ಅದು ಪೂರ ಪನ್ಪೆದೆ ಬುಕ್. सरकार जानते हैं सरकार जानते हैं सरकार जानते हैं ಸರ್ಕಾರ ಜಾನತೆ ಹೇ ಪಂಡ ಅವು ಎಂಕುಲು ಈ ಪೈಗಂಬರ್ನ ಬಗ್ಗೆ ಪನ್ಪುನ ಪದ್ಯವು. ಅಂದ, okay okay. Super. ಅವು ಪರ ಐಕ್ ಐಕ್ ಐಟ್ಲೇ ಪನ್ಪೆ ಒಪ್ಪೆ. ಅವು ದಾದಾಪುಂಡು ಇತ್ತೆ ಪದ್ಯ ಏನು ತಿಂಗಳು ಆರ್ಕೆಸ್ಟ್ರಾ ಪೋಪೆ ಏನು ಆರ್ಕೆಸ್ಟ್ರಾ ಪೋನಾಗ ಇತ್ತೆ ಸ್ಟಾರ್ಟ್ ಆಪುಂಡು ನಮ್ಮೊಂಜಿ ಭಕ್ತಿ ಇತ್ತೆ. ಇರು ಸುರು first. ಅವು ಸ್ಟಾರ್ಟ್ ಅನ್ನಗ ಭಕ್ತಿ ಇತ್ತೆ ಮನೋಡೆ ಪೊಕ ಪನ್ಪೆ ಏನು ಇಂಚ ಪನ್ಪೆ ಎಂಕ್ಲು ಇತ್ತೆ ಒಂದು ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂದವೇ ತುಳುವೆರೇ ನಾಡೆಡು ಮಧುರುದ ಬೂಡುಡು ತುಳುವೆರೇ ನಾಡೆಡು ಮಧುರುದ ಬೂಡುಡು ಬೆಳಗುನ ಸ್ವಾಮಿ ಕಾಪುಯಿಯೇ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರಾ ಸೊಲ್ಮೆ ಸಂದವೇ. ಅವು ಎಸ್ ಜಸ್ತಾಸ್ ಅಂತ ನಾವು. Super super super. ಪಂಡ ಅದೇ ಅವು ಇಷ್ಟ ಆಪುಂಡು ಕೆಲವರು. ಬುಕ್ಕ ಎಂಕುಲು ಏನು ಇತ್ತೆ ಮುರಾಣಿಗ್ಲು ಒಂಜಿ ಯಾನ್ಲ ಎನ್ನ ಅರುಣ್ ಫ್ರೆಂಡ್ ಉಂಡು. Okay okay. Boat ಒಂಜಿ ನಮ್ಮ ಒಂಜಿ ಎಂಕ್ ರೀಲ್ಸ್ ಮಲ್ತಿತ್ತ ಪಂಡ ಏನು ಪಂದಿತ್ತೆ ಅಪ್ಪ ಎಂಕುಲು ಒಂಜಿ ಸಪ್ತಸ್ವರಗಳ ಅವು ಸ್ವಾಮಿ ಒಂಜಿ ಸಾಂಗ್ ಸಂಬಿರ ಮಹಾ ಅಯ್ಯಪ್ಪನ ಅಯ್ಯಪ್ಪನ ಮಹಾ ಮಹಾಪ್ರಭು. ಅವು ಜಸ್ಟ್ ಪಂದಿತ್ತೆ ಎಂಕುಲು. ಅವು ಐಟ್ ಪ್ರಕೃತಿಯೇ ತೂಗಿ ಜೋಗುಳ ಹಾಡಲು ಪ್ರಕೃತಿಯೇ ತೂಗಿ ಜೋಗುಳ ಹಾಡಲು ಪ್ರಣವ ಸ್ವರೂಪಗೆ ಮಂತ್ರಗಳೇಕೆ ಪ್ರಣವ ಸ್ವರೂಪಗೆ ಮಂತ್ರಗಳೇಕೆ ಮಹಾಪ್ರಭು ಮಹ ಮಹಾಪ್ರಭು. ಆ ಸಾಂಗ್ ಬಂದ ಹಿಂದೆ ನಾನು ಕೇಂದೇನು ಹೊರ ವೈರಲ್ ಅದು ಆದಿತ್ತು ಮಾಲೆ ಪಾಡ್ದಿನ ಪೊರ್ತು. ಟೈಮ್ ಡೇ ಪಾಡ್ದಿತ್ತೆ. Super super. ಒಂದು ಏನೇ ಫನ್ ಏನಲ್ಲ ಅರುಣ್ ಬಂತ. ಅರುಣನ್ನೇ ಬಂದ. ಹ್ಮ್, ಹ್ಮ್. ಬಹುಶಃ ಒಂಜಿ ಪದ್ಯ ಕಲ್ಪೋಡಂಡ ಇಲ್ಲಡ್ ನಮಕ್ ಆತ್ ಸೌಕರ್ಯ ಹೆಚ್ಚಂಡ್ ಈ ದಾದ ಉಂಟು ಪ್ರಾಕ್ಟೀಸ್ ಮತ್ತು ಓಲ್ ಉಂಟು. ಏನು ಪಂಡ ಪ್ರಾಕ್ಟೀಸ್ ಪಂಡ ಎಂಕ್ಲಿಗ್ ಅಪ್ಪಗ ಎಂಕ್ಲ ಆಸೆ ಅಪ್ಪಗ ಈ ರೇಡಿಯೋಡ್ ಎಫ್ ಎಮ್ ಬರ್ಪೇದಂಡು ನಮ್ಮ ಉಂದು ಕುಡ್ಲದ ಜನ red F M ಅದು ಅವು. ಅಪ್ಪಗ ಟೀ ಇಜ್ಜತ ಅಮ್ಮ ಮಸ್ತ್ ಪಂಡ ಎಂಕ್ಲ ಆಸ್ತ್ ಕಷ್ಟ ಅನ್ನ ಇನ್ನು ಪಂಡ ಎಂಕ್ ಆವೊಂದು ಅದು ಅವು ಫೀಲ್ ಆಪ ಮನಸ್ಸು ಆತ್ ಕಷ್ಟ ಬಸ್ಸ ಎಂಕ್ಲು. ನಾನು ಗುಜಿರಿ ಮಲ್ತದೆ, ಸೈಕಲ್ ರಿಪೇರಿ ಮಲ್ತದೆ, ದಾಯ್ತ ಬೇಲೆ ಗೊತ್ತ ಐಕ್ ಮಲ್ಸೆ ಪೂರ ಮಲ್ತೆ. ಅಲ್ಲಿ ದೇವಸ್ಥಾನದ ಅಪ್ಪಗ ಪೂರ ಅಲ್ಲ ಆ ಟೈಮ್ ಒಣಸಿಜ್ಜಿ ಬಣ್ಣ ಗಾಡಿಗೆ ಪೋಪುನ ಅಲ್ಲಿ ಎಂಚೋತುಂಡಿ ತಿಮ್ಮಪ್ಪಣ್ಣೆ ನೋನೆ ಮೇರೆ ಬೇಲೆ ಮಲ್ತ ಇತ್ತು ಅಲ್ಲಿ. ಅಪ್ಪಗ ಇರ್ನ ಗರ್ಭಗುಡಿ ಆದಿತ್ತು ಆಯ್ತು ಸುತ್ತದ ಕೋಡೆ ಆಟೈತೆ. ಅಪ್ಪ ಗಲ್ಲದ ಮುನ್ನ ಅಲ್ಲಿ ಅಲ್ಲಿ ಮಧ್ಯಾಹ್ನ ಗಂಜಿಲ ಒಂಜಿ ಸಾಂಬಾರ್ಲ ಒಂಜಿ ಇತ್ತು ಬಾಡೆದೀರು ಐಕ್ ಪೋಪುನ ಆ ನೆಕ್ ಪೋಪುನ ಬೇಲೆ ಅನ್ಪುನ ಗಚ್ಚ ಮನಸ್ಸು ಹಾಂ ಉಪ್ಪು ಆತ ಕಷ್ಟ ಎಂಕ್ಲೆಗ್ ಆಯ್ದು ಕಾಲು ಭಟ್ರು ಇತ್ತಾರೆ ಕೇಶವ ಭಟ್ರಂದು ಆರೆಗ್ ನೆನ್ನೆ ತೂದು ಆರೆಗ್ ಬೇಜಾರಪ್ಪನ ಈ ಬಾಲೆ ಆರ್ ಮೆಲ್ಲ ಲೆಪ್ಪು ಇಂಚ ಲೆತ್ತದು ಎಂಕ್ ಆರಪ್ಪಗ ಇತ್ತೆ ತೀರ್ದೇರು ಆರ್ ಲೆತ್ತದು ಎಂಕ್ ಫ್ರೂಟ್ಸ್ ಪೂರ ಆರೆಗ್ ತಿನ್ಪಿದ್ರ ಆರ್ ಫ್ರೂಟ್ಸ್ ಅರ ತಿನ್ಪುನ ಚಪಾಟ ಮೆಲ್ಲ ಲೆತ್ತದು ಎಂಕ್ ಫ್ರೈಡ್ ಕೊರ್ಪುನ ತಿನ್ ತಿನ್ನ ಅವ ಅಂದ್ ಆತ್ ಪ್ರೀತಿ ಅನ್ನೋದು ಆರು ಆ ಪೂರ ಇನ್ನು ಮರಪ್ಪರ ಆಪುಜ ಮಿರಾಕಲ್. ಬುಕ್ಕ ಆ ಟೈಮ್ ಗುಜಿರಿ ಬರ ಅಂತ ಅಪ್ಪ ಇಲ್ಲೇ ಟಿ ರೇಡಿಯೋ ಪತ್ತೊಂದು ಬರ್ಪುಣ ಈಗ ಎರಡು ಬ್ಯಾಟ್ರಿ ಬಾಡ್ನ ಕೇನ್ನ ಕೇನ್ನ ಏಡ ಒಬ್ರು ಪಾ ಎತ್ತು ನಟ್ಟದೆ ನಿಜ್ಜಿ ಅವ್ರು ಎರಡ. ಬುಕ್ಕ ಇಂಕ್ ಕಲ್ಪ ಏನ P U C ಮುಟ್ಟ ಕಲ್ತದೆ. ಇಂಕ್ ಕಲ್ಪರ ಕಾರಣ ಅಂತ ಬಂದಂಡ ಏನೇನು ಪನ್ಪೈತೆ ಇಂಕ್ ಎಲ್ಪ್ ಮಲ್ತ ನೀರು ಬಂದಂಡ ಬಾಲಕೃಷ್ಣ ವಿ ಶೆಟ್ಟಿ ಸಾಲಿಗ್ರಾಮ ಅಂತ ಆರ್ ಎನ್ನ ಪ್ರತಿಭೆ ತೂರು ತೂದು ಶಾಲೆಗೆ ಬತ್ತಿರ ಒಂಜಿನ ಅಪ್ಪಗ. ಆರು ಆರ್ ಎನ್ನ ಪ್ರತಿಭೆ ತೂಯರು ಗೊತ್ತಾಂಡೆ ಆರ್ ಎನ್ನ ಸಾಲೆಡ್ ಮಾಸ್ಟರ್ಗಳೊಬ್ರು ಗೊತ್ತಿತ್ತು. ಅಂಜಿನ ಅಂಜಿನ ವಾರ್ಷಿಕೋತ್ಸವ ತಗೊಂಡು ಫಸ್ಟ್ ಟೈಮ್ ವಾರ್ಷಿಕೋತ್ಸವ ಆತನ ಏನು ಅವು ಏನು ಒರ್ಮು ನಡಿಲ್ಲ ಅಪ್ಪಗ. ಅಪ್ಪಗ ಈ ವಿಜ್ಞಾನ ಮಾದರಿ ಬರೋ ಅಪ್ಪಗ ಇಂಕ್ ಈ ಲೋಟನ ಭಾರಿ ಉತ್ಸಾಹ ಏನು ಹುಷಾರು ಗೊತ್ತಾನೆ ಈ ಈ ಮಾಡೆಲ್ ಮಲ್ಪುನ ಪಂಪು ಏನೋ ಎಲ್ಲಿ ಪಂಪುರ ಅಂತಿತ್ತೆ. ಒಂಜಿ ವಿಕ್ಸಿದ ಮುಚ್ಚಲ ಪಂಪು ಅಂತ ಅವು ಪೂರ ಪೇಪಾಡ್ರ ಬತ್ತಿತ್ತು ಸುದ್ದಿಡು ಅಪ್ಪಗ ಆ ಟೈಮ್ಡು ಪೇಪಾಡು ಬತ್ತಿತ್ತು. ಅಂಚ ಐನ್ ತೂದಾರ ಪಂಡೀರು ಆರು ದಾದ ಹೋಗ್ತೀನಿ ಆರೊಂಜಿ ರಾಜ ರಾಜಕೀಯ ಹಿಡಿತೀರಿ. ಓಕೆ ಓಕೆ ಆರೆ ನಾನು ಬರ್ರ ಅಂತೀರಿ ಬರ್ರ ಬೇರೆದಾರ ಬತ್ತು ಅಂದಿರು ಬ್ಯಾಡ್ದಿ ಒಂದು ರಂಬ್ಲಿ ಅಡಿಗೆ ಪೊಸ ಇಲ್ಲ ಅಡೆ ಪುದಾರ ಪುಸ ಇಲ್ಲ ಅಡೆ ಬರೋಡಿಗೆ ಅನ್ ಪೋಯೆ ಪೋತನ ಪಿದೆ ಕುಲ್ಲೆ ಲೆತ್ತದ್ದು ಪಂಡೀರ್ ಭಾರಿ ಟ್ಯಾಲೆಂಟ್ ಉಂಡು ನೋಡ ಸಾಯ್ಬೇರ್ನ ಮಗೆ ಅತ್ತೆ ನಮ್ಮ ಅಮ್ಮೇರು ಸಾಯ್ಬೇರ್ ತಂದೆ ಎಂಗ್ಲ ಅಮ್ಮ ಬ್ಯಾರ್ದಿ ಅವು ಸಾಯ್ಬೇರ್ ಸಾಯ್ಬೇರ್ನ ಮಗೆಗೆ ಭಾರಿ ಲೋಟನ ನಮ್ಮೇರ್ಲ ನಮ್ಮೇರು ಪಂಡ ಕೊಡೆ ರಿಪೇರಿ ಬುಕ್ಕ ಸೈ ಒಂದು gas stove repair ಪೂರ ಮಲ್ಪೇರ್ನ ಪಪ್ಪ. ಓಕೆ ಓಕೆ ಅವ್ವೇ ಒಂಜಿ ಬುಕ್ಕ ಏನು ಕಲ್ತದ್ದು ಜಂಕ್ ಅವ್ವೇ ಬರ್ತದನ ಅವೇ ನೆಟ್ ಬ್ಲಡ್ ಬತ್ತಲೇಕ. ಅಂದಪ್ಪ ಅಂದಪ್ಪ. ಆ ಟೈಮ್ ಏನು ಸೈಕಲ್ ರಿಪೇರಿ ಅನ್ಪಿದೆ ಬೂಲ ರಿಪೇರಿ ಅನ್ಪಿದೆ ಲೈಟ್ ಪೂರ ರಿಪೇರಿ ಅಂತ ತೋರ್ಪಿದೆ ಹಿಂಗೆ ಗೊತ್ತಿದ್ದಲ್ಲ ದೇವರ ಮಲ್ತು ಕೊರ್ಪಿದೆ ನೆಟ ಪೂರ ಆತರ ಅಂತ ತೋರ್ಪಿದೆ ನಾಳೆ ನಂಗೆ ಪನ್ಪೇರೆ ನಮ್ಮ ಬರದು ಕೊರ್ಪಿದೆ ಕೊಡೆ ರಿಪೇರಿ ಮಲ್ತು ಕೊರ್ಪಿದೆ ಅಪ್ಪುನ ದೇವರು ಕಲ್ಪಾದನ ಗೊತ್ತಾನೆ. ಅದನ್ನ ಜ್ಞಾನ ಬತ್ತಿದಿಪ್ಪು ಅದನ್ನ ಬ್ಲಡ್ ಬತ್ತಿಪ್ಪು ಅಂಚ. ಅಪ್ಪ ಆರ್ ಫನ್ ಆ ಸಾಯ್ಬೇರ್ನ ಮಗೆ ಸಾಯ್ಬೇರ್ ಲೇಖನ ಆಯ್ತು. ಅಪ್ಪಗ ಅಂಚ ಸ್ಟಾರ್ಟ್ ಆಯ್ನ ಎಂಕ್ ಪುಸ್ತಕ ಫೀಸ್ ಪೂರ ಕಟ್ಟದ ಆರು ಕೃಷ್ಣಪ್ಪ ಗೌಡ್ರು ಬೊಕ್ಕ ಮುಲ್ತ ವಸಂತ ಪೂಜಾರ್ಲಿಂದುಲ್ಲೆ ನಮ್ಮ ಮೂಲು ಸವನಾಲ್ಡ್ ವಸಂತ ನಂಗಾರ್ದ ಆರು ಬೊಕ್ಕ ಸಂತೋಷ್ ಮಾಸ್ಟರ್ ಎಮ್ ಸಿ ಸಿ ಎಂಕ್ಲ ಮಾಸ್ಟರ್ ಕೋಚಿಂಗ್ ಅದೇ ಮಾಸ್ಟರ್ ಅವಡಿ second P C and master coaching class ಪೋಯೆ. ಅಲ್ಲ ಪೋದನಗ ಫೀಸ್ ಕಟ್ಟರು ಉಂಡ 12,000 ರೂಪಾಯಿ, 12,000 ನಾನು ಕಟ್ರ ಐಕ್ 12 80,000 ಕಟ್ರ. ಅಪಗ ಏನು ಪೋದು 1,000 ಕೊರಿಯ ಎನ್ನ ಬಗ್ಗೆ ತೇರಿದಾರೆಗ್ ಯಾನ್ ಇಂಚಿಂಚ ಇಂಚಿನ ಕಷ್ಟದ ಹುಡುಗಿನ ತೆರಿದ್ದು ಅರ ಒಂಜಿ ಲೆತ್ತದ ಫಂಡೇರಿ ಈ ಫೀಸ್ ಕೊರೊಡ್ಚಿ. ಅಯ್ಯೋ ಹಾಂ ಹಾಂ. ಇತ್ತೆ ಸಮೇತ ಅವ್ರ ಒಂಜಿ ಫ್ಯಾಮಿಲಿದ ಮೆಂಬರ್ ಲೆಕ್ಕ ಯಾರು ಮಾಸ್ಟರ್ ಎಂಕ್ ಕಲ್ಪೈ ನಾವು ಆರೆನ ಫ್ಯಾಮಿಲಿ ಮೆಂಬರ್ ಆರೆಗೆ ನಾಂತ ಮೆಂಬರ್ ಲೆಕ್ಕ ಆರೆ ಮೆಗ್ಗೆ ಲೆಕ್ಕ ಆತು ಟ್ರೀಟ್ ಮಾಡ್ತೀರಿ ಆತು ಮೋಕೆ ನಮಿತ ಆರೆಗೆ. ಆ ಇತ್ತೆಲ್ಲ ಬಾಂಡಿಂಗ್ ಉಂಡು. ವಾ ಐತೆ ಇಂಬಿರಡಲ್ಲ ಅನ್ನೆ వాళ్ళನ್ನೆ ಹೂ ಇತ್ತೆ ನಡ ಪನ್ಪೆ ಪನ್ನ ಅಕ್ಲು ಐನು ಪನೋಡಾಪು ನೀನು ಗೊತ್ತಾ ನೀ ಕೃಷ್ಣ ಪನ್ನೋಡು ಅಕ್ಲು ಪೂರ ದೊಡ್ಡ ಸಪೋರ್ಟ್ ಎಂಕ್ ಪಂದ ಮಾತ್ರ ಸಪೋರ್ಟ್ ಎಂಕಲ ಸಮುದಾಯ ಸಪೋರ್ಟ್ ಮನ್ಪೇರು ಅಂಡ ಎಂಕ್ ಎಂಕ್ ಆಫೀಷಿಯಲ್ ಆದ ಪಂಡ ಎನ್ನೊಂಜಿ ಎಂಕ್ ಬೋಡ ಗಟ್ಟಿ. ಗಟ್ಟಿ ಜನ ಅಪ್ಪಗ ಮಲ್ತದ ಅಕ್ಲ ಐನು ಪನೋಡೇನು ಐಟ್ ಏರಿನ ತಿರ್ತು ಅನ್ಪಣ ಮಿತ್ತು ಅನ್ಪಣ ಅದು ಎಂಗ್ ಮಲ್ತ್ರೇನು ಪುದರ್ ಪನೋಡಾತ ಪಾತು ಪೂರ ಸಪೋರ್ಟ್ ಮಲ್ತೀರು. ಬೊಕ್ಕ ಸಂಗೀತಗ್ ಒಂದು ಸಪೋರ್ಟ್ ಮಲ್ತನ ಪಂಡ ಒಂಜಿ ಪಂಡ ಪೂರ ಮಲ್ತೀರು ಅರುಣ್ ಸರ್ ಅವರು ಅವ್ರು ಬ್ಲೂ ಬ್ಯಾಂಡ್ದ ಅನ್ನಿ. ಓಕೆ. ಆರೆ ನಾನು ತೂದು ಅವು ಎಂಚಾಯಿನ ಪಂಡ ಪಪ್ಪು ಸೌಂಡ್ಸ್ ಗೊತ್ತಾಂಡ ಎಲ್ಲ ನೀರಿನ ಆಯ್ತಾ ಪಪ್ಪು ಸೌಂಡ್ಸ್ ಇದ್ದಾರೆ ಆಯ್ತು. ಸಬೀರಣ್ಣಿ ಇಲ್ಲಿರು ಸಬೀರಣ್ಣಿ ಆರ್ರೆ ತನ ಬಿಡ್ತಾನೆ ಆರ್ನ ಸೌಂಡ್ ಸಿಸ್ಟಮ್ ರಮ್ಲಾ ಪದ್ಯಾನ್ ಟ್ರ್ಯಾಕ್ ವಾಡ್ಫೋನ್ ಆರ್ನ ಸೌಂಡ್ ಸಿಸ್ಟಮ್ ಫ್ರೀ ಪದ್ಯಾನ ಕುಲು ಒಂದು ಪದ್ಯ ಅನ್ಪಣ ಅಂಗಡ್ಡಿ ಅಪಗ ಓಕೆ ಓಕೆ. ಅಂಗಡಿ ಬನು ಕೊನೊ ಆ ಜನ ಬುಡ್ರನಿಜ್ಜಿ ಪದ್ಯ ಪಾನು ಪದ್ಯ ಪಾನು ಅಂದು ಏನೊಂಜಿನ ಪದ್ಯ ಅಂದಿಪ್ಪನ ಈ ಅರುಣ್ ಸರ್ ಅವರು ಪನ್ಪ ಬ್ಯಾಂಡ್ ದಾರ ಅಡೆ ಬತ್ತನ ಬ್ಯಾಂಡ್ the steam ದಾರ. ಓಕೆ. ಆರ್ ತೂದು ಬೊಂಬಿ ಬಾರಿ ಶೋಕ್ ಪದ್ಯ ಅನ್ಪೇತಾನ ಆರೇನ್ಲೆ ತೊಂದು ಬಾರ ಸುರು ಮಲ್ತೀರಿ ಅಪ್ಪಗೆ ಎಂಕರ 500 ರೂಪಾಯಿ ಕೊರ್ಪುಣ ಆ ಟೈಮ್. ಓಕೆ. 500 ರೂಪಾಯಿ ಕೊಡ್ದು ಆ ಒಂಜಿ ರೋಸುಗು ಬರೋ ರೋಸುಗು ಮಾತ್ರ ಪೋಪುನತ ಅಲ್ಲಿ ರೋಸುಗು ಪೋಂಡು ಒಂಜಿ ಪದ್ಯ ಅನ್ಪಣ 500 ರೂಪಾಯಿ ಕೊರ್ಪುಣ ಆತ್ ಪೂರ ಮಲ್ತೀರಿ ಅಕ್ಲು. ಓಕೆ ಓಕೆ. ಅಂಚ ಆ ಕಷ್ಟ ಪೂರ. ಎಂಕುಲ ಕೇನೊಂದು ಬತ್ತ ಈ ವ್ಯಕ್ತಿ ಬಯ್ಯದ ಪೊರ್ತು ಪೂರ ನಮ್ಮ ದೇವಸ್ಥಾನದ ಒಂಜಿ ಗುಡ್ಡೆ ಉಂಡು ಆ ಪಾದ ಕಲ್ದು ಪೂರ ಕುಲ್ಲುದು ಬರೀ ಪದ್ಯವನ್ನು ಪುನಗೆ. ಏನು ಬೊಲ್ಪುಗ ಐನು ಐನು ಮುಕ್ಕಾಲುಗಳ ಅಪಗ ದರ್ಸ್ ಪೋಪೆದಾತ ಪೋದನಗ ಪೋಪುನ ಸಾಲೆ ಬುಡಿ ಬೊಕ್ಕ ಸಾಲೆ ಬೇಗ ಲಕ್ಕಿದೆ ನಮಾಜ್ ಎನ್ನಂಜಿ ಎನ್ನಂಜಿ ನಮಾಜ್ ಮಲ್ಪೆದ ಪ್ರಾರ್ಥನೆ ಮಲ್ಪುನ ಮಾತಾಡ್ನಂಜಿ ಈರ್ನಂಜಿ ಕಾರ್ಯ ಮಲ್ತಿಕ ಸೀದಾ ಪೋಪುನ ಪೋದೊಂದು ಮಿತ್ತೊಂಜಿ ಕಲ್ಲುಂಡು ಅವು ಬಂಡೆ ಕಲ್ಲು ಏರ್ಲಂಜಿ ಬಾಲ್ಯ ಐತೆ ಅಕುಲು ಒಂದು ಎಂಕ್ ಅಪಗ ಸರಿಗಮ ಪದನೇಸ ಪಂಡಂಚ ಸರಭ್ಯಸ ಏರು ಹೇಳ್ತಾ ಬರೋ ಗೊತ್ತಿಚ್ಚಿ ಅವು ಯಾನ್ ಎನ್ನ ಆತೆಗೆ ಸಾರೇ ಐನೇ ಮಲ್ತೋಯ್ತ ಸಾ ಬೊಬ್ಬೆ ಒಂಜಿನ ಈ ಪೇರು ಅಥವಾ ಪುನಃ ಬರ್ಪೇರತಿ ಟಿಪ್ಪ ಬಾಂಡಾಗಲಿ ಮುಕ್ಳು ಏರ ಬೊಬ್ಬೆ ಆಡ್ತಿಲ್ಲ ಮೂರು ಬಂಡಿರಿಗೆ ಆ ಪೊಂಜೆ ಪೋರ್ತದ ಬಲ್ತನ ಯಾನು ಬೊಬ್ಬೆ ಹೊಡೊಂದಿಲ್ಲ ಬಂಡದು. ಓಕೆ ಓಕೆ. ತುನಗ ರಮ್ಲಿ ಈಯ ಮಾರಾಯ ಅಂದ್ ಪಂಡ ಪ್ರಾಕ್ಟೀಸ್ ಮಲ್ತೈತೆ ಪಂಡ ಹೆಂಗೆ ಗೊತ್ತಿತ್ತು ನಾವು ಪಂಡ ಇರೆ ಸ್ವರ ಅಪ್ಪಾಗ ಫ್ರಂಟ್ ಬೈದಿರಿ ಈ ನೀಡ್ದು ಲೇಪೋದು ಕುಳ್ಳುದು ಪ್ರಾಕ್ಟೀಸ್ ಮಲ್ಪೋಡು ಅವು ವೇರಿಯೇಷನ್ ಕರೆಕ್ಟ್ ಅವರ ಬುಕ್ಕ ಕ್ರ್ಯಾಕ್ ಸರಿ ಅವರ ಅಪ್ಪ ಐನು ಗೊತ್ತಿತ್ತು ನಾನು ತಿತ್ಕುಲು ಮಲ್ತೈತೆ ಬುಕ್ಕ ಮಲ್ತೈತೆ ಎಂಚ ಪ್ರಾಕ್ಟೀಸ್ ಮಲ್ತೈತೆ ಬುಕ್ಕ ಏನು ಫಸ್ಟ್ ಕೊಂಚ ಸಾಂಗ್ ಬರೆ ಮಂತ ತುಳು ಸಾಂಗ್ ಅಪ್ಪೇನ. ಓಕೆ. ನಮ್ಮ ದೇವಸ್ಥಾನ ದೇವರಲ್ಪ ಅನ್ಪೋನು. ಶ್ರೀ ದುರ್ಗಾ ಕಾಳಿಕಾಂಬ. ಓಕೆ ಓಕೆ ಓಕೆ. ಅಪ್ಪ ಒಂಜಿ ಸಾಂಗ್ ಬರೆ ಅವು ತುಳು ಸಾಂಗ್ ಬರೆ. ಈರೆ ಬರೇ. ಯಾನೆ ಬರೀನ ಫಸ್ಟ್ ಸಾಂಗ್ ಬರೆ ಅವು ಕಾನನವಾಸ ಕೈಲಿಗೆ ಬರದ ಟ್ರ್ಯಾಕ್ ಐಕ್ ಬರೆ ಅವು ಒಂಜಿ ಬರೆ ಐದು ಕಾಳಿ ಬೆಟ್ಟ ಮಹಿಮೆದ ಕ್ಷೇತ್ರ ಒಂದು ಸಾಂಗ್ ಬರೆ ಅವು ಫುಲ್ ಹಿಟ್ ಅನ್ಸ ಟಾಪ್ ಅನ್ಬಂಡವು. ಕಾಳಿ ಬೆಟ್ಟೊಡು ಮಲ್ಲ ಮಹಿಮೆ ತೂಯೆ ದೇವಿ ಸ್ಮರಣೆನು ಯಾನು ದಿನಲ ಮಲ್ಪುವೆ ದೇವಿ ಸ್ಮರಣೆನು ಯಾನು ದಿನಲ ಮಲ್ಪುವೆ ಕಾಳಿ ಬೆಟ್ಟೊಡು ಮಲ್ಲ ಮಹಿಮೆ ತೂಯೆ ಮಹಿಮೆ ತೂಯೆ ಸತ್ಯುದ ಬೊಲ್ಪು ಸವನಾಲ್ ಕ್ಷೇತ್ರೋಡಿನಿ ನಿತ್ಯುದ ಪೂಜೈರೆ ಸಿಂಗಾರ ಲೋಕ ಕಾಪುನ ಶ್ರೀ ದುರ್ಗಾ ಕಾಳಿಕಾಂಬೆ ಲೋಕ ಕಾಪುನ ಶ್ರೀ ದುರ್ಗಾ ಕಾಳಿಕಾಂಬೆ ಕಾಳಿ ಬೆಟ್ಟೊಡು ಈರ್ ನೆಲೆಯಾತರು ಅಮ್ಮ ಅಂಚ ಬದ್ದೆ ಬರೆದಿತ್ತೆ ಫುಲ್ ಇಷ್ಟ ಆಯ್ತು. ಇಡೀ ಊರ್ದಾಗಲು ಬರೇ ಖುಷಿ. ಸಪೋರ್ಟ್ ಮಸ್ತ್ ಸಪೋರ್ಟ್ ಅವು ಇತ್ತ ಆಯ್ತು ಈ ಸಾಂಗ್ ಒಲ್ಲ ಫಂಕ್ಷನ್ ಇತ್ತು ಇನ್ನ ಸಾಂಗ್ ಇಜ್ಜಾಗೇನು ಈ ಫನ್ ಅಂದ್ ಎರಡು ಮೂರು ಸಾಂಗ್ ಐಟ್ ಅವು ಫುಲ್ ಪುದಾರ ಮಲ್ತಾನೆ ಎಂಕ್. ಓಕೆ ಒಂಜಿ ಇರ್ನ ಅವೇ ಆ ಜರ್ನಿ ಪೋಂದಿತ್ತನ್ ಒರಿಯೇ ಪನ್ಪುನು ಒರಿಯೇ ಪ್ರಾಕ್ಟೀಸ್ ಪನ್ಪುನು ಆ ಟೈಮ್ ಒಂಜಿ ಗುರು ಒಂಜಿ ತಿಕ್ಕುದುಂಡ ಏತು ಖುಷಿ ಇತ್ತು ನೀರಿಗೆ ದಾಯಿ ಗುರು ತಿಕ್ಕಿಜೇರ್? ಪಂಡ ಎಂಕ್ ಗುರು ಉಡ್ದಿಲ್ಲ ಸರ್ ಎಂಕ್ ಒಂಜಿ ಸಪೋರ್ಟ್ ಬೋರ್ಡ್ ಇತ್ತು ಪಂಡ ಒಂಜಿ ಇತ್ತೆ ಪಂಡ ಎಂಕ್ಲೆ ಕಷ್ಟ ಸರ್ ಪೂರಲ ಇತ್ತೆ ಎಂಕ್ಲೆ ಬಂದಾನ ಇತ್ತೆ ಯಾನ್ ಒಂಜಿನ ಬೇಲೆ ಪೋಯಿದಾನ ನುಪ್ಪಿಜ್ಜಿ ಮನಸ್ಸಿಜ್ಜಿ ಎಂಕ್ಲೆಗ್. ಎಂಕ್ ನೆತ್ತ ಪಿ ಇತ್ತೆ ಪ್ರಾಕ್ಟೀಸ್ ಪಂಡ ಐತ ಐಕೆ ಐತ ಗುಂಗುಡೆ ಪೋಡು ಎಂದೈತ ಮಲ್ತೆ ಪಂಡ ಎಂಕ್ ಬಾರಿ ಹಠ ಇತ್ತುಂಡು. ಯಾನ್ ಬೆನ್ಪೆದೆ ಐನ್ ಬುಡುಪು ನಿನ್ನ ಪ್ರಾಕ್ಟೀಸ್ ಮಲ್ತ ಓಂದಿತ್ತೆ. ಆಂಡ ಒಂಜಿ ಒಂಜಿ ಸ್ಟೇಜ್ ಪೋದು ಒಂಜಿ ಎಲ್ಲಿ ಒಂಜಿ ವೇವ್ಸ್ ಮೆಲೋಡಿ ಪನ್ಪುನಗ ನಾಲ್ ಜನ ಸೇರೊಂಜಿ ಮನ್ನ ಜಯಶ್ರೀ ಫೇಮಸ್ ಸಿಂಗರ್ ಇರೆ ಗೊತ್ತಿತ್ತು ಬೆಲ್ತಾಣ ಜಯಶ್ರೀ ಪಂಡ ಟಾಪ್ ಸಿಂಗರ್ ಆಲ್ ಯಾನ್ ಅರುಣ್ ಅರುಣಾಚಾರ್ಯ ಪೂರ ಸೇರ್ದೊಂಜಿ ಗ್ರೂಪ್ ಮಲ್ತದ್ದು ಒಂಜಿ ಫಸ್ಟ್ಗೆ ವಿಶ್ವಕರ್ಮ ಹಾಲ್ಡ್ ಒಂಜಿ ಪ್ರೋಗ್ರಾಮ್ ಕೊರಿಯ. ಅಂಚ ಒಂಜಿ ಸುಮಾರು ಅಂಚ ಬರ್ರ ಸುರು ಆಂಡ್ ಪ್ರೋಗ್ರಾಮ್ ಬರ್ರ ಸುರು ಆಂಡ್ ಸುರು ಆಂಡ್ ಸುರು ಆಂಡ್ ಬೊಕ ಸೆ ಇಂಚ ಲೆತ್ತನ ಪೋಪ ಫಂಕ್ಷನ್ ಅಂಚ. ಬೊಕ ದಾದ ಬೊಕ ದಾದ ಗೊತ್ತುನ ಸರ್ ಯಾನ್ ಪನ್ಪುನ ಇತ್ತೆ ಯಾನ್ ಒಂಜಿ ಕಲಾವಿದೆ ಮೂಲು ದಾದ ಪನ್ಪಂಡ ಈ ಏರಾ ಮಲ್ಪೆರ್ ದಾದ ನಂಗೆ ತಪ್ಪು ಅವು ಇತ್ತೆ ಯಾನ್ ಗೊತ್ತಾಂಡೆ ಇರೆಗ್ ನೆಮ್ಮ ನಮ್ಮ ಮಿತ್ತ ಅವು ಪರಿಣಾಮ ಬೀರುಂಡು ಗೊತ್ತಾಂಡೆ. ಇತ್ತೆ ಪೂರ ಕಮ್ ಫಂಕ್ಷನ್ ಕಮ್ಮಿ ಆತುಂಡು ಇತ್ತೆ ಓಕೆ. ಅಂಚ. ಬಹುಶಃ ಅವೇ ಆ ಪೊಪ್ಪಮ್ಮನ ಆಶೀರ್ವಾದ ಅನುಗ್ರಹ ಆಯ್ತು ಒಟ್ಟಿಗೆ ಅಕಲ್ನ ಬ್ಲಡ್ ಒಂಜಿ ಟ್ಯಾಲೆಂಟ್ ಬರ್ಪುಂಡು ಬಂದು. ಬಹುಶಃ ನಮ್ಮ ರಮ್ಲಾನ್ ಕಾಕನ ಅಮ್ಮಲ ಬಾರಿ ಶೋಕದ ಸಿಂಗರ್ಗೆ. ಸಿಂಗರ್ ಪಂಡ ಅಮ್ಮ ಇಂದು ಲಾಲಿ ಪಾಡು ಪನ್ಪಂಡ್ರೆ. ಓಕೆ ಓಕೆ ಓಕೆ, ಒಬ್ಬರು ಬಡಂದಿತ್ತೇರ ಓಡಲ್ಲರ್ ಅಮ್ಮ ಓಡಲ್ಲರ್ ಉಮ್ಮಾ. ಇದು ನಂಗಲು ರಮ್ಲಾನ್ ಕಾಕರು ಉಮ್ಮ. ಉಮ್ಮ ಹಿಂಗಲ್ಲ ಬೇರೆ ಅಂದ್ರು ಮರಿಯಮ್ಮ. ಮರಿಯಮ್ಮ. ಇನಿ ರಮ್ಲಾನ್ ಕಾಕನ ಪುದರ್ ಒಂಜಾತ್ ಕೀರ್ತಿಯಾರ ಮಿತ್ತು ಪೋನ್ ಇತ್ತಲಕ ನೀರ್ನ ಇಲ್ಲು ನಾಡೊಂದು ಎಂಕುಲು ಬೈದೀನಿ. ಏತು ಖುಷಿ ಉಂಡು ಇರೆಗ್ ಇರ್ನ ಮಗನ ಮಿತ್ತು. ಮಗೆಯತ್ತ ಕಲ್ಪ ಕಲ್ಪದಿನ ಬಂಗ ಇದು ಖುಷಿ ಉಂಡು. ಖುಷಿಯಿಂದ ಬೇರೆ ಬೋದು ಬಣ್ಣಗ ಪದ್ರಾಡ್ಗ ಒಂಜಿ ಗಂಟೆ ಆದ್ರೆ ರಾತ್ರಿ ಆತ ಯಾನು ಜರ್ಪು ಜಯ ಬರ್ತದೆ. ನಾ ಏನು ಪಂಡ ರಿಪೇರಿ ಓಪನ್ ಬನ್ನ ಲೇಟ್ ಆಪೆ ಪೋದು ಬನ್ನಗ ಅಮ್ಮ ಜೆಪ್ಪೆಜ್ಜೇರು ಒಂಜಿ ದಾದ ಹೋಗ್ತಾನೆ ಏನು ಪನ್ಪುನ ಎಂಕ್ ಏನು ಪನ್ಪದು ಎನ್ನ ನೆರೆಕಾರನೆ ಎನ್ನ ಫ್ಯಾಮಿಲಿ. ಎಂಕ್ ಮೊಬೈಲ್ ಇತ್ತಲ ಉಂಕು ಮೊಬೈಲ್ ಒತ್ತರ ಎರ್ಪುಜಿ ಇತ್ತೆ ಮೊಬೈಲ್ ಇತ್ತ ಏನೇ ಓಲೊಂಜಿ ಪಿರಡ ಅಕ್ಕವರ ಫೋನ್ ಮಲ್ಪುಲೆ ಎಂದಾರೆ ಅನ್ಪುಲೆ ಬೇಗ ಫೋನ್ ಮಲ್ಪುಲೆ ಎಂದೆ ಒಂಜಿ ಗಂಟೆ ರಡ್ಡು ಗಂಟೆ ಒಂಜಿ ಒಂಜಿ ಗಂಟೆ ಮುಟ್ಟ ಯಾನು ಜೆರ್ಪುಜಿ ಪಿರಿಗಟ್ಟೊಂದು ಕುಳ್ವೆ ಆಯ್ ಬರಂದೆ ಇತ್ತು ಮದ್ಮೆ. ಅಪ್ಪೆಗೆ ಜೋಕುಲು ಎತ್ತು ಮಲ್ಲ ಬಾಲ್ಯನೆ. ಏತಂಜಿ ಮಾತ ಜೋಕುಲೆತ್ತ ಅಪ್ಪೆಗೆ ಅಂದತ್ತೆ ಮಲ್ಲೆ ಅಂದ್ಯತ್ತ ಮಲ್ಲೆ ಮಲ್ಲೆ ಅಂದತ್ತೆ. ದೇವಸ್ಥಾನ ಮೈಕಾಡ್ ಕೇಳೊಂದು ಪುಣ್ಯ ಮಗನ ಪದ್ಯ. ಒಂದು ಕೇಳೊಂದು ಖುಷಿ ಅವನ ಖುಷಿ ಉಂಡು ಅಂದೆ ಮದ್ಯ ಪೂರ ಮನ್ಪನೆ ಬಾಯಿ ಬಾಯಿ ಅವು ಪದ್ಯ ಮಂಡೆ ಇಂದು ಪದ್ಯ ಮಂಡೆ ದುಂಬು ಸಾಲೆಡ್ ಮಾತ ಪದ್ಯ ಏನು ಮುಲ್ಪ ಅಲ್ಪ ಬಂಡಲ್ ಮುಲ್ಪ ಕೇಳೋದು ಮೈಕಡೆ ಕೇಳೋದು ಕೇಳೋದು. ಇವ್ರಿಗೆ ಏನು ಅಂದ್ಕೊಳ್ಳು ಇಲ್ಲ. ಪದ್ಯ ಬಹುಶಃ ಜಗತ್ತಿಡು ತಾಯಿ ನಮ್ಮ ಅಮ್ಮನ ಶ್ರೇಷ್ಠ ಪನ್ಪುನು ಪನ್ನಗ ಇಂಚಿನೈಕ್ ಖಾಲಿ ನಮ್ಮ ಬರೆ ಪಾತ್ರ ನನ್ನ ಪಿಕ್ಚರ್ ಮತ್ತು ದಾಯೆ ಅಮ್ಮನ ಬಗ್ಗೆ ಆತ ಪುಗಾರ್ ಬಂದು ತನ್ನ ಜೋಕ್ಲಿಗೋಸ್ಕರ ಇಡೀ ತ್ಯಾಗನೇ ಮನ್ಪಿರತಕ್ಕನ ಜೀವನನೇ. ಬೊಕ ಅವೇ ಯಾಮನ್ನ ಎಂಕ್ಲೆಗ್ ಇತ್ತೆ ಯಾನ್ ದೇವೆರ್ ಅಮ್ಮ ಇತ್ತೆ ಎಂಕ್ ಅಲ್ಲ ದೇವೆರ್ ಇರೆ ಪಂಡೆ ಅತ್ತೆ ಅವು ಎಂಕ್ ಪಂತನೇರು ಗೊತ್ತುಂಡೆ ಈ ದೇವೆರ್ ಉಂದು ಪನ್ನೇಟೆ ನಾರೆ ಪೂಜೆ ಅನ್ಪುನ ಫಸ್ಟ್ ಎಂಕ್ ಅನ್ನ ದೇವರು ಅಲ್ಲ ಅಂತ ಪಂತನೆ ಇರುತ್ತೆ ಈರೆಗೆ ಈರ್ನ ದೇವರು ಇತ್ತೆ ಇಂಚಿನ ಯಾವ್ದು ಎಂಕಲ್ ದೇವರಿಂದ ಪನ್ನ ಆ ಇಂಬೇರೆ ಪನ್ಪೇಜ್ ಎಂಕ್ ಏರು ದೇವ್ರಂದು ಗೊತ್ತಿತ್ತು ನಾ ಅದೇ ಆ ಟೈಮ್ ಬಿಡು ಎಂಕ್ಲೆ ಎಲ್ಲಿ ಎಪ್ಪನ ಗೊತ್ತಿಲ್ಲ ಯಾಮನ್ನ ಎಂಕ್ಲೆ ಎಲ್ಲಿ ಎಪ್ಪನ ಮಲ್ಲ ಎಲ್ಲಿ ಎಪ್ಪನ ಪೋರ ಮಾತಿರ ಏನು ಬಾಲೆ ಬಾಲೆ ಆಯ್ ಬಾಲೆ ಆಯ್ ಬಾಲೆ ಆಯ್ ಬಾಲೆ ಅನ್ಪಿದ್ದೀರಿ ಚೂರು ಮಲ್ಲನಗ ಆಯ್ ಆಯನ ಜಾತಿಗೆ ಬರ್ಪುಂಡು ಸರಿ ಆಯ್ತು ಆಂಡ ಎಂಕ್ಲೆ ಅವು ಬಣ್ಣ ಅಂಚಿತ್ತು ಈಗ ಅವ್ರು ಆಪಣ ಅವ್ರು ಇಪ್ಪರ್ನೇ ಇರು ನಮ್ಮ ಒಂಜಿ ಒಂಜಿ ಇಪ್ಪಡು ಎಂಕ್ ಸತ್ಯ ಏನಿತ್ತು ಎಂಕ್ಲ ನಾವು ಜಾತ್ರೆ ಎಲ್ಲ ಎತ್ತನ ಪೋಪೆ ಏನು ಒಯ್ಕ್ಲ ಪೋಪೆ ವಾ ಫಂಕ್ಷನ್ ಸಾಧಾರಣ ಮೂಲು ಆಲ್ಮೋಸ್ಟ್ ವಾ ಫಂಕ್ಷನ್ ಎಂಕ್ ಎಂಕೊಂಜಿ ಪನ್ಪೇರೆ ಪೋಪೆ ಅತ್ತೆ ಪೋದೆ ತೂಪೇನು ಖುಷಿ ಆಪುಂಡು ತೂನಗ ನಾನು ಆವಿಷಾಗಿ ಲೆಪ್ಪೇರು ಬಂದಪ್ಪ ಬಂದಪ್ಪ. ಪೋದ ಇದು ಪ್ರೀತಿ ಒಂಜಿ ಇರೆ ಒಂಜಿ ಪ್ರೀತಿ. ಮಲ್ಸನ ಮಾತ್ರ ಅದ ಜಾತಿ ಬೇತೆ ಮಲ್ಸನ ಮಾತ್ರ ಜಾತಿ ಬೇತೆ ಅದ ಪುರ್ಬು ಹಿಂದೂ ಮುಸ್ಲಿಂ ಪುರ್ ಮಲ್ತನದ ದೇವರು ಮಕ್ಕಳು ನಿತ ಇರ್ಮಿಗ ದೇವಸ್ಥಾನ ನಿಖಿಲ ಪೂ ನಿಂಚಿನ ಓ ದೇವರಂದ್ರೆ ಲೆಪ್ಪುವರು ಬೂದಂಡ ಎಂಕಲು ದಾಯ್ತ ನನ್ನ ಓ ಯಾವ ಪಡಚೋನು ಎಂಕಲು ಮನ್ಪುನ ಯಾಲ್ಲ ಯಾಲ್ಲ ಯಾ ಪಡಚೋನು ಮನ್ಪುನಂತ ಅವು ದೇವರು ಮಾತ್ರ ಒಂಜಿ ಇತ್ತೆ ಅಲ್ಪ ಉಂಡು ಇತ್ತೆ ಎಂಕಲ ಎಂಕು ಎಂಕು ಕೊರ್ಪು ಜನ ಕೊರ್ಪೇನ ದೇವಸ್ಥಾನವು ಅನ್ನ ಮಲ್ಪ ಪೂರ ಮಲ್ಪ ಅತ್ತೆ ಹಾಂ ಕೊರ್ಪೆ ಅನ್ನ ಮಲ್ಪ ಪೂರ ಬೆಳಗ್ಗೆ ಪೂವ ಕೊರ್ಪೆ. ಇದೆಲ್ಲ ಆಯ್ತನ ಇದು ಕಾಕಾಜಿ ಕೊರಿಯ ನಕ್ಲು ಕಾಕಾಜಿ ಕೊರ್ಪ ಗೊತ್ತಾಂದಿದೆ ಕೊರ್ಪ ಎಂಕ್ಲು. ಓ ಇದೆ. ಕೆಲ ಜನ ಇತ್ತ ಮೂರು ಜಾತ್ರೆ ಎಂಕ್ಲು ಮುಂದೆ ಐತ ಇದು ಮುಲ್ಪ ಜಾತ್ರೆ ಎಂಕ್ಲಿ ಗ್ರಾಮದ ಎಂಕ್ಲೆ ಎಂಕ್ಲೆ ಕೊರ್ಪು ಕೊರಡು ಕೊರಡು ಅಲ್ಪ. ದೇವರು ನಮ್ಮಿನಕ್ಲಿ ನೇರ್ಲ ಕೈ ಬಿಡ್ತಿಜಿ ವಾ ದೇವರ್ಲು. ಬಹುಶಃ ನಮ್ಮ ರಮ್ಲನನ್ನ ಎಕ್ಕರ್ದಿಂಚ ಒಂಜಾದ ಪದ್ಯನು ಕೇನ್ಯ ಅವು ನನ್ಲ ಕೇನ್ಗ ಕೇನ್ಗ ಪನ್ಪಿನ ಆಸೆ ಅಂಡ ರಮ್ಲನ ಪಂಡೇರ್ ಇನಿ ಯಾನ್ ದಾದ ಉಲ್ಲ ಐಕ್ ಇಡೀ ಒಂಜಿ ಬ್ಯಾಕ್ ಬೋನ್ ಅವು ನಂಗಲ ಉಮ್ಮ ಅಮ್ಮ ಒಂಜಿ ಡೆಡಿಕೇಟ್ ಮನ್ಪುನಾಂಡ ಅವು ಸಾಂಗ್ ಅಂದ್ರೆ. ಯಾನೊಂಜಿ ಅವೇ ಕನ್ನಡ ಸಾಂಗ್ ಪನೋಡಾತೆ ಎಂಕ್ ಅವು ಇಷ್ಟ ಸಾಂಗ್. ಅಮ್ಮ ನನ್ನಿ ಜನುಮ ನಿನ್ನ ವರದಾನವಮ್ಮ ಅಮ್ಮ ನಿನಗಾರು ಸಮ ನನ್ನ ಜಗ ನೀನೆ ಅಮ್ಮ, ನಿನ್ನ ಆಲಾಲಿ ಪದ ನನ್ನ ಒಳಗೆ ಸದಾ ದಿನವೂ ಮಿಡಿದಿದೆ ಅಮ್ಮ. ಗುಡಿಯ ಹಂಗಿರದೆ ಕೀರ್ತನೆ ಬೇಕಿರದೆ ನಡೆವ ದೈವವು ಅಮ್ಮ. ಅಮ್ಮ ನನ್ನೀ ಜನುಮ ನಿನ್ನ ವರದಾನವಮ್ಮ, ಅಮ್ಮ ನಿನಗಾರು ಸಮ, ನನ್ನ ಜಗ ನೀನೆ ಅಮ್ಮ, ನಿನ್ನ ಆಲಾಲಿ ಪದ ನನ್ನ ಒಳಗೆ ಸದಾ ದಿನವೂ ಮಿಡಿದಿದೆ ಅಮ್ಮ ಅಮ್ಮ. ಆ ಕುಡೊಂಜಿ ಬಾರಿ ಶೋಕದ ಸಾಹಿತ್ಯ ಇತ್ತಂಡು ರಮಣನ್ ಕಾಕ, ನೀನೇ ರಾಮ ಅವೇ ನಂಗೆ ಇರ್ನ ಬಾಯಿಡ್ ಕೇನೋಡು. ದಯಪನ್ನಗ ಆ ಸಂಗೀತಗ್ ಇವ್ವೇ ಭಾಷೆದ ಮಿತಿ ಇಚ್ಚಿ, ಜಾತಿದ ಮಿತಿ ಇಚ್ಚಿ, ಧರ್ಮದ ಒವ್ವೇ ಪಂಗಡದ ಮಿತಿ ಇಚ್ಚಿ. ಆ ಸಂಗೀತನ ಮಾತಿರ್ಲ ಇಷ್ಟ ಅನ್ಪೇರು. ಒಂಜಾತ್ ಖುಷಿ ಆನಗಲ ನಮ್ಮ ಸಂಗೀತನ ಕೇಳೊಂದುಪ್ಪುವ, ಬೇಜಾರಾನಗಲ ಸಂಗೀತನ ಕೇಳೊಂದುಪ್ಪುವ. ಅಂಡ ಅವು ನೀನೇ ರಾಮ ನೀನೇ ಅಲ್ಲ ಅವು ಒಂಜಿ ಇರ್ನ ಬಾಯಿಡ್ದು ಕೇನೋಡು ಒಂದು ಆಸೆ ಎಂಕ್ಲೆ. ನೀನೇ ರಾಮ ನೀನೇ ಶ್ಯಾಮ ನೀನೇ ಅಲ್ಲ ನೀನೇಸು, ನೀನೇ ಕರ್ಮ ನೀನೇ ಧರ್ಮ ನೀನೇ ಮರ್ಮ ನೀನೇ ಪ್ರೇಮ, ನಿಮ್ಮ ಜೀವದ ಮಾಲೀಕ ನಾನು, ನಿಮ್ಮ ಪಾಲಿನ ಸೇವಕ ನಾನು, ನನಗೇನು ಹೆಸರಿಲ್ಲ ಹೆಸರಲ್ಲಿ ನಾನಿಲ್ಲ, ಕಣ ಕಣ ಕಣದೊಳಗೆ ಕುಳಿತಿರುವೆ ಮುಕುಂದ ಮುರಾರೇ ಮುಕುಂದ ಮುರಾರೇ, ನೀನೇ ರಾಮ ನೀನೇ ಶ್ಯಾಮ ನೀನೇ ಅಲ್ಲ ನೀನೇಸು. ಒಂಜಾತ ನಮ್ಮ ನೆರೆಕರ ಮತ್ತು ಪ್ರತಿಯೊಂದು ಊರುಳ್ಳ ತೂವೊಂದುಪ್ಪು ಅಲ್ಪ ಆ ಒಂಜಾತದ ಆತನ ಭಿನ್ನಾಭಿಪ್ರಾಯ ಉಪ್ಪುಂಡು, ಅತನ ಮಚ್ ಮಚ್ ಗಲಾಟೆ ಉಪ್ಪುಂಡು ಅವು ಮಾತ. ಆಂಡ ಉಂದೊಂಜಿ ಬಾರಿ ಎಡ್ಡೆ ವಾತಾವರಣ, ಪ್ರತಿಯೊಂಜಿ ಇಲ್ಲದಕ್ಕುಲ ಒಂಜಪ್ಪೆ ಜೋಕುಲಕ್ಕ ಬಾರಿ ಶೋಕುಂಡು. ಇನ್ನು ನಮ್ಮ ಲಕ್ಷ್ಮಣ ಅನ್ನೆ ಈ ಊರುಡು ಮಾತಾಡಲ್ಲ ಗೊತ್ತುಂಡು ಲಕ್ಷ್ಮಣ ಅನ್ನೆ ಏರ್ಪಂಡು ಅಂಚಾದ್ ಲಕ್ಷ್ಮಣ ಅನ್ನೆ ನಮ್ಮ ಕಾಕನ ಪದ್ಯಕ್ಕೆ ಏನೊಂದುಲ್ಲ. ಹಾಂ ಕೇನು ಬಾರಿ ಎಡ್ಡೆ, ಬಾರಿ ಎಡ್ಡೆ ಪದ್ಯ ಅನ್ಪೇರು. ಅದೇ ಹಾಂ ಬಾರಿ ಖುಷಿ ಅನ್ನ ಅಂಚೆ ನಲ್ಲ ಒಂಜಿ ಎಡ್ಡೆ ಆವಡು. ಎಲ್ಲಿರ್ತೀನಿ? ಎಲ್ಲಿ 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 ಎಂಕ ಮುಲ್ಪಣ ಇಲ್ಲ. ಅಂದ ಆ ಮಿಟ್ಟು ಇಲ್ಲ, ಅಂಚೆ ಇಂಬೇರು ಆ ಮಿಟ್ಟು ಇಲ್ಲ ಎಂಕಲ ಬರೋ ತಿಪ್ಪೇರು. ಓಕೆ ಓಕೆ, ಭಜನೆ ಪೂರ ಬಾರಿ ಸೊಪ್ಪು ಅನ್ಪೇರು. ಬಾರಿ ಎಡ್ಡೆ, ಬಾರಿ ಎಡ್ಡೆ, ಬಾರಿ ಎಡ್ಡೆ ಅನ್ಪೇರು. ಅದೇ ಹಾಂ ಬಾರಿ ಖುಷಿ ಅನ್ನ ಎಂಕಲ ಖುಷಿ ಎಡ್ಡೆ ಆವಡು, ನಿಂಗೆ ಖುಷಿ ಅವು ಅದ ಎಡ್ಡೆ ಆವಡು. ಅದೇ ಅಂಚೆ ಸುಮಾರು ಮತ್ತೆ ಸಾಧಾರಣ ಇರುವತ್ತು ಎತ್ತು 23 ವರ್ಷ 21 ವರ್ಷ ಅಂಡು ಆಗ ಎಂಕ್ ತೂವೊಂದಿಲ್ಲ ಎಲ್ಲಿಯಡಿ. ಅದೇ ಹಾಂ ಕಷ್ಟ ಬರೋ ಗೊತ್ತಿತ್ತು. ಹಾಂ ಬಾರಿ ಬಂಗ ಹಾಕ್ತೇರು ಬಾರಿ ಅಂಚೆ. ಇತ್ತದ ನಂಗೆ ದೇವರ ಹಾಂ ಅವಂಜಿ ದೇವ್ರನ್ನ ದಯವಿಟ್ಟು ಮುಕಲ್ನ ಮುಕಲ್ನ ದೇವ್ರನ್ನ ದಯವಿಟ್ಲ ಅಪ್ಪೇನ ಅಂಚೆ ಮೂಲ ದೈವ ದೇವ್ರನ್ನ ದಯವಿಟ್ಟು. ಅಂದಪ್ಪ ಅಂದ. ಅಂಚೆ ಹಾಂ ನನ್ನ ಸಪೋರ್ಟ್ ಬೋರ್ಡ್ ಹಾ, ಬೋರ್ಡ್. ಪೂರ ಇರ್ನಾಡ. ಅಂದ್ ನಂಗೆ ದುಡ್ಡು ಕಾಸು ಸಪೋರ್ಟ್ ಮಾಡ್ತಾರೆ ಆಯ್ಚಿಂಡಲ್ಲ, ಒಂಜಿ ಬಾಯಿದ ಒಂಜಿ ಎಡ್ಡೆ ಪಾತೇರ ಒಂದೊಂದು ಆತೆ ಉಂಡು. ಆತ ಆತ ಆತ. ಅಂದಪ್ಪ ಅಂದಪ್ಪ, ಎಂಕ್ಲೆಲ್ಲ ಬಾರಿ ಆಸೆ. ಎಂಕುಲು ಎಂಕಲ್ನ ಅವೇ ಕಮೆಂಟ್ ಬಾಕ್ಸ್ ಮೇರ್ನ ಪುದರ್ ಪಾಡ್ದಿತ್ತೀರ್. ಆ ಇಂಚಿನ ಒಂಜಿ ವ್ಯಕ್ತಿ ಉಲ್ಲೇರ್ ಅರೆನ್ ಅಂಚ ಇರ್ನ ಕಾಂಟ್ಯಾಕ್ಟ್ ಎಂಗ್ಲಿತ್ತಿ ಕೊಡ. ನಾನು ಸುಷ್ಮಿತಾಡ ಕೇಂದಿತ್ತೆ ನಮ್ಮ ಒಂಜಿ ಡಾನ್ಸ್ ಕೊರಿಯೋಗ್ರಾಫರ್ ಆರ್ ಬೆಳ್ತಂಗಡಿಡ ಕೂಡ ಜಿತೇಶ್ ಬೆಳ್ತಂಗಡಿ ಅರಡ ಕೇಂದ್ರ ನಂಬರ್ ಕೂಡ ಒಂಜಾತ್ ಜನಕುಲ್ಡ ಕೇಂದ್ ಕೇಂದ್ ಲಾಸ್ಟ್ ಮಾತ್ರ ಒಂಜಿ 7 ಜನ ಇರ್ನ ನಂಬರ್ ಕಡಪುರಿಯರ್ ಬೇತೆ ಕಡಪುರ ಕೇಂದ್. ಅಂಚ ಎಂಕುಲು ಕಾಂಟ್ಯಾಕ್ಟರ್ ಆತ ಭಂಗ ಮೈತೀರೇನು ಅವನಾಗ ಎಂಕ್ಲು ಇರ್ನ ನಂಬರ್ ಉಲ್ಲ ತಿಕ್ಕಿದಿಜ್ಜಂಡ್. ಅಂಚ ಬೆಳ್ತಂಗಡಿ ಎನ್ನ ಕೆಲವು ಪ್ರೋಗ್ರಾಮ್ ಕೊಡ್ತೇನೆ ಕ್ಲೈಂಟ್ ಅನ್ನ ಬರುತ್ತೇರ್ ಅಕ್ಲೆ ಪೂರ ಕಾಲ್ ಮಂತದು. ಎಂಕೊಂಜಿ ಬಾರಿ ಆಸೆ ಇತ್ತಂಡು ಏತ್ತೆ ಬಂಗಾಂಡಲ್ಲಿ ಇರ್ನಾಡೆ ಬರಡು ಬಂದು ಅಂಚಾದು ಅವು ಖರ್ಚು ಆವಡತ್ತು ನಾನು ಎಂಗೆಲ್ಲ ಟೈಮ್ ವೇಸ್ಟ್ ಆವಡು. ಅಂಡ ಎಂಕ್ಲೆ ಒಂಜಿ ದಾದನ ಒಂಜಿ ಖುಷಿ ಇಂಚಿನ ಒಂಜಿ ವ್ಯಕ್ತಿನ ಮಾತೆಲ್ಲ ಪರಿಚಯ ಅಂತ ಬಂದು. ಅಂಚ ಅದು ಬಹುಶಃ ಈ ಒಂಜಿ ಸವನಾಲ್ದ ಊರುದಕ್ಕಲು ಮಾತೆರ್ಲ ಆ ಪ್ರೋತ್ಸಾಹ ಕೊರೊಂದುಲ್ಲೇರಿ ಒಂಜಿ ಎಡ್ಡೆ ಟ್ಯಾಲೆಂಟ್ಗೆ. ದಾಯಪನ್ನಗ ಇಂಚಿತ್ತಿನಕ್ಲೆ ನಮ್ಮ ಬುಳೆಪಾವಡು ಅತ್ತ ನನ್ನ ದುಡ್ಡು ಕಾಸು ಶ್ರೀಮಂತಿಗೆ 4 ದಿನದ ಆಟ ಮಾತ್ರ. ಅಂಡ ದೇವರು ಕೊಡನ ಚಿತ್ತನ ವಿದ್ಯೆ ವ್ಯಾಪಗಳು ಶಾಶ್ವತ. Thank you Lakshmana ಅಣ್ಣ, ಇರ್ನ ಬೇಲೆನ್ ಬುಡ್ಪದೆ. ಬಹುಶಃ ಒಂದು ರಮ್ಲನ್ ಅಣ್ಣನ ಸಂಗೀತದ ಆ ಪಯಣ ಪಾತಿರೊಂದು ಪೋಂಡ ಅತ್ತಂಡ ಅರಡ ಪದ್ಯ ಪನ್ಪು ಒಂದು ಪೋಂಡ ನನನಾತ್ ಪನ್ಪವನ ಚಿತ್ತನ ಆಸೆ ಎಂಕ್ಲೆ ದೇವನಾಗ ಆತ್ ಪೊರ್ಲ ಗಂಟದೊಂಜಿ ಆ ಸ್ವರೂಪನ ಚಿತ್ತನ ವ್ಯಕ್ತಿ ಎಂಕ್ಲೆ ಭಾರಿ ಖುಷಿ. ದಯಪನಾಗ ಎಂಕುಲು ಆತ್ ದೂರಡ್ದಿದೆ ಬತ್ತನಲ್ಲ ದಾದನ ಒಂಜಿ ಸಾರ್ಥಕತೆದ ಭಾವನೆ ಇಂಚಿತ್ತಿನ ವ್ಯಕ್ತಿನ ನಿಕ್ಲೆ ಮಾತೆರೆಗಳ ಪರಿಚಯ ಮಲ್ತ ಬಂದು ಅಂಚಾದ್ ಎಕಡೆ ಪಂಡೇರ್ ಒಂಜಾತ್ ಜಾತ್ರೆದ ಅಪ್ಪಗ ತಿನ್ನಾಂಡ ದಾದನ ಒಂಜಿ ಎಡ್ಡೆ ಕಾರ್ಯ ಪುನಗ ಆ ಸ್ಟೇಜ್ ಡಾರೆಗ್ ಪದ್ಯ ಪನ್ರೆ ಅವಕಾಶ ಮಲ್ತ್ ಕೊರ್ಪೇರು. ಅಲ್ಪ ಸನ್ಮಾನ ಮಲ್ದೇರ ತಿನ್ನಾಂಡ ಒಂಜಾತ್ ದಾದನ ಪುರಸ್ಕಾರ ಮಂದೇರ ಗೊತ್ತುಚ್ಚಿ. ಅಮ್ಮ ಎಂಕಲ್ ಒಂಜಿ ಎಲ್ಲೆ ಚಾನಲ್ ಸೊಲ್ಮೆ ಪನ್ಪಿನ ಚಾನಲ್. ಅಂಚಾದ್ ಇರ್ನ ಮಗನ ಸಾಧನೆಗೆ ಇರ್ನ ಕೈರ್ದೆ ಈ ತುಳು ಅಪ್ಪೆನ ಕೊಡಿದಾತೊಂಡು ಒಂದು ಆರ್ನ ಮಟ್ಟೆಲ್ಗೆ ಸಂದಾಯ್ತ ಅವಳು ಇರ್ನ ಕೈಯಾರು ಇರ್ನ ಮಗಕ್ಕೆ ಇರ್ ಪಾಡೋಡುಂದೇನು. ಬಹುಶಃ ಒಂದು ನಮ್ಮ ತುಳು ಅಪ್ಪೆನ ಕೊಡಿ ಸೂರ್ಯ ಚಂದ್ರರು ಉಪ್ಪುನಾಡೆ ಮುಟ್ಟ ನಮ್ಮ ತುಳುನಾಡು ಏಪೊಗುಲ ಶಾಶ್ವತವಾದ ಗಟ್ಟಿಯಾದ ಉರಿ ಉಂಡು. ಅಂಚಾದ್ ತುಳು ಅಪ್ಪೆನ ಕೊಡಿದಾದೊಂದು ರಮ್ಲಾನ್ ಕಾಕನ ಮಟ್ಟೆಲ್ಲಡಿ ಏಪೊಗುಲು ಇಂಚನೆ ಎಪ್ಪೋಡು. ಅಂಚಾದ ಅಮ್ಮ ಇಂದು ಎಂಕುಲು ಬೈದಿನೈಕ್ ಇರ್ನೆಲ್ಲ ಬೈದಿನೈಕ್ ಒಂಜಿ ನೆಂಪು ಇಂದೇನ್ಲ ಮಗಕ್ಕೆ ಸಂದಾಯ್ತ ಮನ್ಪೊಡಿ. ಬಹುಶಃ ನಮ್ಮ ರಮ್ಲಾನ್ ಕಾಕ ಎಂಕಲ್ನ ಚಾನಲ್ ತಗೊಂಡಿತ್ತಾರ. ತಗೊಂಡಿತ್ತೆ. ಅವು ಒಂಜಿ ವಿಷಯ ಪನೋಡೇನು ಈರ್ ಅವ ತಾಸೆದಾರನ ರಫೀಕ್ ಕಾಕನ ಒಂಜಿ ವೀಡಿಯೋ ಮಲ್ತಿತ್ತಾರೆ. ಯಾನ್ ಐನ್ ತೂವೊಂದಿತ್ತೆ, ಶ ಇಂಬಿರುಡ ಇಂಬಿರಿ ಇಂಕ್ಲೆನ ಪೂರ ಏಪ ಮಲ್ಪೇರು ಅಂದ್ ಪಂಡ ಒಂಜಿ ಮನಸ್ಸು ಅಪ್ಪಗೆ ಇತ್ತತ್ತ ಆ ಟೈಮ್ ಸುಮಾರು ಸಮಯ ಇರತ್ತೆ ಒನ್ ಇಯರ್. ಇನ್ನೀರು ಕೋಡೇರು ಕಾಲ್ ಮಲ್ತಾನೆ ಎಂಕ್ ಸತ್ಯ ಎಂಕ್ ಫಸ್ಟ್ ಏರಿಂದ ಗೊತ್ತೇ ಕಸ್ಟಮರ್ ಕಟ್ ಮಲ್ತೇವರ ತೆತ್ತಿಜಿ ಕಾಲ್ ಬುಕ್ಕರ್ ಕಾಲ್ ತಾನೆ ಈರು ಪಂಡ ಯಾನ್ ಸೊನ್ಮೆ ಚಾನಲ್ ಅಂತ ಪಂಡಾರ್ತ ಬುಕ್ಕೆ ನೀರಿನ ಡಿ ಪಿ ಜನ ಗೊತ್ತಾ ನೀರು ಅದು ಖುಷಿ ಅನ್ನ ಆ ದೇವೇರು ಈರು ಈರು ಬರ್ಪ ಈರು ಬರ್ತದೆ ನನಗೆ ಖುಷಿ ಅನ್ನ ನಿಕ್ಲ ಚಾನಲ್ ಇಂಚನೆ ದುಂಬು ನನ್ಲಾತ್ ಖಂಡಿತ. ಜನ ಸಪೋರ್ಟ್ ಆಶೀರ್ವಾದ ಮಲ್ಪಾಡು ಮಾತಾರ ನಿಕ್ಲೆ ಮಾತಾರ ಸರ್ವಧರ್ಮದ ಪ್ರೀತಿ ಮಲ್ಪಾಡು. ಖಂಡಿತ ಖಂಡಿತ. ಪ್ರೀತಿ ಏನ ದೇವರಡಿ ಏನು ಆಟೋನು. ಖಂಡಿತ, thank you ಅಮ್ಮ. ಎಂಕಲ್ನಲ್ಲ ಈತೆ ಶುಭ ಹಾರೈಕೆ ಪುಣ್ ನಮ್ಮ ನಮ್ಮನ ಚಿತ್ತಿನ ಆ ಸರ್ವ ಧರ್ಮದ ದೇವರನ್ನ ಆಶೀರ್ವಾದ ತಂಡು ರಂಬ್ಲಾನ ಮಿತ್ತು ಸದಾ ಕಾಲ ಇಂಚನೆ ಇಪ್ಪು. ಲೇಪನಾಗ ಆರ್ ಮಲ್ಪುನ ಚಿತ್ತನ ಬೇಲೆ ಅವು ಸ್ವಾರ್ಥ ದಾಂತಿನ ಚಿತ್ತನ ಬೇಲೆ ಐಕ್ ದೇವರನ್ನ ಸಂಪೂರ್ಣ ಚಿತ್ತನ ಆಶೀರ್ವಾದ ಉಪ್ಪುಂಡು. ಎಂಕಲ್ನಲ್ಲಿ ಭಾರಿ ಮಲ್ಲ ಒಂಜಿ ಆಸೆ ಉಂಡು. ನನಾತ್ ಸಂಗೀತ ರಸಮಂಜರಿದ ಒಂಜಾತ್ ಟೀಮ್ಸ್ ಮಾತ ಉಂಡು. ಬೇತೆ ಬೇತೆ ನಮ್ಮ ಕಲಾವಿದರು ಗಾಯಕಿಯರು ಬರೊಂದು ಇಪ್ಪೇರು. ಆಂಡ ಇಂಚಿತ್ತಿನ ಗಾಯಕನ ನಮ್ಮವರ ಸ್ಟೇಜ್ ಡೋರ್ಲೆ ತಂಪೋಕ ಅರ್ನಲ ಗಾಯನನ ಮಾತಿರಲ ಕೇನಾಡು ಎಂಕ್ಲೇನ ಎಂಕ್ ನನ್ನ ಪ್ರೋಗ್ರಾಮ್ ಇತ್ತು. ನಾನು ಖಂಡಿತವಾದಲ ಎನ್ನ ಟೀರೆಗ್ ಒಂಜಿ ಸ್ಥಾನ ಕೊರ್ಪೆಂದ್ ಯಾನ್ ಈ ಮೂಲಕ ಯಾನ್ ಪನೊಂದುಲ್ಲೆ. Thank you. ಈ ನಮ್ಮೂನ ಈ ಜಾಗೆನ್ ಕಾಪುನ ಚಿತ್ತಿನ ಕಾಳಿಕಾಂಬ ದೇವೇರ್ನ ಅನುಗ್ರಹ ನಂಗಲು ಅಲ್ಲಾರೋ ದುವಾ ಎಲ್ಲ ಇಕ್ಕಟ್ಟು ನಂಗಲು ರಮ್ಲಾನ್ ಕಾಕರ ಮೇಲೆ. ಇಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡ್ ಬಾರಿ ಪೊರ್ಲ ಗಂಟದ ಎಗ್ಗೆ ನಿಕುಲು ಮಾತೆಲ್ಲ ತುಯ್ಯಾರ್. ದುಂಬುದ ಎಪಿಸೋಡ್ ನಮ್ಮ ಕುಡೋರ ತಿಕ್ಕಗ ಆತನಟ ಮಾತಿರಲ ತೂ ಒಂದು ಪ್ಲೇ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್. ಜೈ ತುಳುನಾಡು, ಜೈ ಜೈ ತುಳುವಪ್ಪ.